ಮುಂಬೈದ ತುಳು ಕನ್ನಡಿಗರಿಗೆ ಭಾರಿ ಸಂಭ್ರಮದ ದಿನ. ಮುಂಬೈದ ಹಿರಿಯ ಸಂಸ್ಥೆ ಪಶ್ಚಿಮ ವಿಭಾಗ ಸಾರ್ವಜನಿಕ ನವರಾತ್ರೋತ್ಸವ ಮಂಡಳಿ ಈ ಸಂಸ್ಥೆ ಇನಿಕ್ 50ನೇ ವರ್ಷಗೂ ಪಾದಾರ್ಪಣೆ ಮಲ್ತೊಂದುಂಡು. ವಿಶೇಷವಾದ ಒಂಜಾತು ಕಾರ್ಯಕ್ರಮ ಆಯೋಜನೆ ಮಲ್ತೊಂದು ಇನ್ನಿತ ಸಂದರ್ಭಡು ದೇವಿನ ಮೆರವಣಿಗೆ. ಈ ಸಂದರ್ಭಡು ಪೂರ್ವರ್ಮದ ಜನಕ್ಕಳು ತುಂಬಾ ಸಹಕಾರ ಕೊರದುಲ್ಲೇರು. ಅಂಚಾದ ಈ ಸಂದರ್ಭಡು ಮುಂಬೈದ ತುಳು ಯೂಟ್ಯೂಬ್ ಚಾನೆಲ್ಗೆ ಮಾತೆರನ್ನ ಮೋಕೆಡ್ ಎತ್ಕೊನ್ನ ಯಾನ್ ಯರ್ಮಾಳ್ ನಾಗೇಶ್. ಪಶ್ಚಿಮ ವಿಭಾಗ ಸಾರ್ವಜನಿಕ ನವರಾತ್ರೋತ್ಸವ ಮಂಡಲ ಷಷ್ಠಾದಿ ಮಿತ್ತವಾದ ಸರ್ವರೇಗಲ ಅಭಿವಂದನೆ. ಈ ಸಂದರ್ಭಡು ಅಪ್ಪ ದುರ್ಗಾ ಪರಮೇಶ್ವರನ ಮೂರ್ತಿ ಮೆರವಣಿಗೆ ಈ ಬ್ರಾಹ್ಮಣ ಸಭೆದು ಕ್ಷೇತ್ರಗಾಡಿಗೆ ಬರಿಯರೆಂಡು. ಈ ಸಂದರ್ಭಡು ಕ್ಷೇತ್ರದ ಧರ್ಮದರ್ಶಿಲು ಅಧ್ಯಕ್ಷರು ಸರ್ವ ಕಾರ್ಯ ಪದಾಧಿಕಾರಿಗಳು ಮಾತ ಜೊತೆ ಸೇರೊಂದುಲ್ಲೇರು. ಈ ಕಾರ್ಯಕ್ರಮದ ಉದ್ದೇಶದಾದ ಒಂದು ಕಾರ್ಯಕ್ರಮಕ್ಕೆ ಎಂಚ ರೂಪರೇಷೆ ಕೊಡ್ತಾರೆ ಬಣ್ಣದ ಭಕ್ತ ಮಹನೀಯರಡ ಅಂಚನೆ ಅಧ್ಯಕ್ಷರಡ ಅಂಚನೆ ಧರ್ಮಶೀಲ ನಮ್ಮ ಎರಡು ಪಾತ್ರ ಕೇನೊಂದು ವರ್ಗ ನಮ್ಮ ಸಾರ್ವಜನಿಕ ನವರಾತ್ರೋತ್ಸವ ಮಂಡಳಿ ಪಶ್ಚಿಮ ಡೊಂಬುಲಿದ ಒಂದು ವಜ್ರ ಮಹೋತ್ಸವದ ಸಂದರ್ಭ. ಈ ಸಂಸ್ಥೆ ಎತ್ತೇ ವರ್ಷಡಿಂಚಿ ನೆಟ್ ನಿಕಟ ಸಂಪರ್ಕ ಉಳ್ಳರಿ ಇದು 45 ವರ್ಷ ಉಳ್ಳರಿ. ಈ ವರ್ಷ ನಂಗೆ ಬಾರಿ ಸಂಭ್ರಮದ ಆಚರಣೆ 50ನೇ ವರ್ಷದ ಒಂದು ಸಂಭ್ರಮೋತ್ಸವ. ಈ ವಿಶೇಷವಾದ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮ ಎಂತ ಆಯೋಜನೆ ಮಾಡಿದ್ದಾರೆ? ಪೂರ ದಿನ ತಲಾ ಸ್ಟೇಜ್ ಪ್ರೋಗ್ರಾಮ್ ಉಂಟು. ಅಂಜನೆ ಜನಸಂಖ್ಯೆ ಮತ್ತೆ ಹೆಚ್ಚು ಬರ್ತಿರದೆ. ಈಗ ಅನ್ನ ಸಂತರ್ಪಣೆ ಅಂಜನೆ ಹೆಚ್ಚು ಮಾಡ್ತೊಂದಿಲ್ಲ. ಪೂಜೆ ಚಂಡಿಕಾ ಹೋಮ ಪೂರಾ ಪ್ರೋಗ್ರಾಮ್ ಅದ ವಿಶಾಲ್ ಮಾಡ್ತೊಂದಿಲ್ಲ. ಆಟ ಉಂಟು ಪುನಃ ಏನು ಸತೀಶ್ ಪ್ರವೀಣ್ ಶೆಟ್ಟರ್ ಆಟ ಉಂಟು. ಯಕ್ಷಗಾನ ಕಾರ್ಯಕ್ರಮ ಮಾರನ ದ್ವಾರಕಾ ಹೋಟೆಲ್ ಮಾಲೀಕ ವಿಜಿತನಗಳು ಆಟ ಬರ್ತಾರೆ. ಪೂರ ಒರಿಯಾಡ್ದವ್ರು ಡುಂಬಲೆ ಶೆಟ್ಟರ್ನಾಗ ಉಲ್ಲಾಸೋಡು ಎಂಗಲ್ ದುಂಬತ್ತದ ಎಂಗಲ್ ಕೊರ್ಕೊಂಡ್ ದಾನ ಮತ್ತ ಭಾರಿ ಅಡ್ಡ ಕೊಡ್ತೇವೆ. ನನ್ನ ದೇವಿ ಇಂಚೆನೆ ನಿಂತಿಲ್ಲ ಫಸ್ಟ್ ಕ್ಲಾಸ್ ಇಂಚೆ ಹೆಚ್ಚು ಇದ್ರ ಮನೆ ನಡಪಡುವಣದು ಆ ದುರ್ಗಾ ಪರಮೇಶ್ವರನ ನಟೋಣ. ಒಟ್ಟಿಗೆ ನಿಖಿಲ ಮನಸ್ಸದ ಅಪೇಕ್ಷೆ 50ನೇ ವರ್ಷದ ಸಂಭ್ರಮೋತ್ಸವ ಪೂರ್ವರ್ಮದ ಭಕ್ತ ಮಹನೀಯರ ಮಾತ್ರ ಒಟ್ಟಿಗೆ ಬರ್ತದೆ. ಬಾರಿ ಮಸ್ತ್ ಜನಗಳ ಸಹಕಾರ ಈ ಸಂಸ್ಥೆಗೆ ಸಿಕ್ಕದೆ. ಪೂರ ಪರ್ವದ ಭಕ್ತ ಸಮುದಾಯ ಮಾತ್ರ ನಿತ್ಯ ಈ ಕಾರ್ಯಕ್ರಮಕ್ಕೂ ಒಗ್ಗಟ್ಟಾದ ಈ ಕಾರ್ಯಕ್ರಮದ ಯಶಸ್ವಿಗೆ ಪುಣ್ಯ ಹೊಂದಿಲ್ಲ. ಫಸ್ಟ್ ಮಾತಾಡಲ್ಲ ಪೂರ ಇನ್ನು ಪಲ್ಲೆ ಬೊಂಬಾಡಿ ಬನ್ನಿ ಕಲವಾಡಿ ಕೋತ ಪರಿಹಾರದವ್ರಿಗೆ ಬಾರಿ ಉಲ್ಲಾಸ ಕಾರ್ಯಕ್ರಮಕ್ಕೆ ಒಂಜಿ ಬಾರಿ ಕೊಲ್ಲ 50ನೇ ವರ್ಷದ ಪ್ರೋಗ್ರಾಮ್ ಬಾರಿ ಅಡ್ಡೆ ಮಾಡ್ತಾರೆ. ಒಂದು ಬಾರಿ ಸಪೋರ್ಟ್ ಮಾಡ್ತಾರೆ. ಈ ವರ್ಷ ವಿಶೇಷವಾದ ಬಣ್ಣ ಪ್ರತಿದಿನ ನಿಖಲನ ಸಭಾ ಕಾರ್ಯಕ್ರಮ ಉಂಟು. ವಿಶೇಷ ಕಾರ್ಯಕ್ರಮ ದಿನಕ್ಕೊಂದು ನಮನದ ಕಾರ್ಯಕ್ರಮ ಆಯೋಜನೆ ಮಾಡಿದ್ದಾರೆ. ಕಾಲ ಮೊದ್ಲೆ ಆಟ ಯಕ್ಷಗಾನ ಪಕ್ಕ ಜೋಕಲ್ನ ಕುಣಿತ ಭಜನೆ ಉಂಟು. ಪಕ್ಕ ಸುರೇಶ್ ಸುರೇಶನ ಪನ್ವೇಲ್ ಸುರೇಶರನ ಭಜನಾ ಸಂಕೀರ್ತನ ವಿಶೇಷವಾದ ವಿಠ್ಠಲ ನಾಯ್ಕರು ಹೆಚ್ಚಿನ ಎರಡೆ ಕಾರ್ಯಕ್ರಮದ ಆಯೋಜನೆ ವಾರಿ ಮಲ್ಪವನು ಹೆಂಗಲ್ದಾಲಜ್ಜಿ ಸೇವೆ ಮಲ್ತೊಂದು ಫಸ್ಟ್ ಕ್ಲಾಸ್ ಬರ್ತು. ನಾನು ಕೈ ಕಾರಿಸ್ಕೊಂಡು ನಾಡಪುಟ್ಟು ಹೋರಾಟ ಮಾಡೋದು ಮಾತೆರೆ ನಂಗೆ ರಕ್ಷಿತ ಹೋರಾಟ ಮಾಡೋದಕ್ಕೆ ಇರ್ನ ಯಜಮಾನಿಕೆಡು ಪೂರ್ವರ್ಮದ ಭಕ್ತ ಸಮುದಾಯ ಮತ್ತು ಸಹಕಾರ ಕೊರ್ನಿಡದ ಅವರ 50ನೇ ವರ್ಷದ ಷಷ್ಠಾಬ್ದಿ ಸಂಭ್ರಮೋತ್ಸವ ಎಡ್ಡೆ ರೀತಿ ನಡಪಡು ಅಪ್ಪನ ಅನುಗ್ರಹ ಇಂಚನೆ ಇಪ್ಪಡು ಬಂದ ಪ್ರಥಮ ಪೂಜ್ಯನ ಗಣಪತಿನ ಪಾದಾರ ಬಿಂದು ಗಡ್ಡಪುರಂದು ಸರ್ವಮಂಗಳ ಮಾಂಗಲ್ಯ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯ ತ್ರಂಬಕೆ ಗೌರಿ ನಾರಾಯಣ ನಮಸ್ತುತೆ ಪಂದು ಕ್ಷೇತ್ರದ ಅಪ್ಪನ ದುರ್ಗಾ ಪರಮೇಶ್ವರಿಗೆ ವಂದನೆ ಮತ್ತೊಂದು ಗಟ್ಟಿ ಪಾತ್ರ ಲೋಕ ಭಕ್ತರೆ. ನಮ್ಮ ಮಂಡಳಿಗೆ ಈ ವರ್ಷ ವಜ್ರ ಮಹೋತ್ಸವದ ಸಂಭ್ರಮ. 1974 ಸ್ಥಾಪನೆ ಆದ ಮಂಡಳಿ ಅವಿರತವಾದ ಸಾಮಾಜಿಕವಾದ ಧಾರ್ಮಿಕವಾದ ಶೈಕ್ಷಣಿಕವಾದ ತನ್ನ ಕಾಯಕವನ್ನು ಮತ್ತೊಂದು ಒಟ್ಟಿಗೆ ಧಾರ್ಮಿಕ ನೆರಟು ನವರಾತ್ರೋತ್ಸವ ಆಚರಿಸ ಮತ್ತೊಂದು ಇನ್ನಿಕ್ಕೆ 10 ವರ್ಷ ಆತ ಮಂಡ್ರೆ ಎಂಕಲಿಗೆ ಸಂತೋಷ ಉನ್ನದು. ಎಂಕಲ ಹಿರಿಯರು ಪಾಲ್ಗೊಟ್ಟಿನ ಮಾರ್ಗದರ್ಶಿಸಲು ಇನ್ನಿತ ಯುವ ಪೀಳಿಗೆ ಆ ಕಾಡಿನ ಪುರುಳು ಮಲ್ಪಿರು ಬಂದು ಎಂಕಲಿಗೆ ಸಮಾಧಾನ ಸಂತೋಷ. ಅಂಚನೆ 10ನೇ ವರ್ಷ ಏನಿಟ್ಟು ಈ ಸತಿ ಇಲ್ಲಿ ವಿಶೇಷವಾದ ಕೆಲವು ಕಾರ್ಯಕ್ರಮ ಮಲ್ಪಡುವ ನಿರ್ಧಾರಗಳಿಗೆ ಬೈದ ಪರಿಣಾಮವಾದ
ಇವತ್ತನೇ ವರ್ಷ ರಜತ ಜಯಂತಿ ಸಂದರ್ಭಗಳು ಗುಲ್ಲಿದ ಪೀಠ ಮುಲ್ಲಿದ ಮಂಟಪ ಬುಲ್ಲಿದ ಕಲಶಪುರ ಅರ್ಪಣೆ ಮಾಡಿತ್ತ ಸ್ವರ್ಣ ಜಯಂತಿಯ ವಿಷಯ ಸಂದರ್ಭಗಳು ನನ್ನ 5ನೇ ವರ್ಷದ ಸಂದರ್ಭಗಳು ಬಂಗಾರದ ಕಲಶ ಬಂಗಾರದ ತಟ್ಟೆ ಬಂಗಾರದ ಅರೆಗೆ ಮೂಗುತಿ ಪ್ರತಿಯೊಂದೆಲ್ಲ ಬಂಗಾರದಿಂದ ಅರ್ಥ ಸಂಬಂಧ ಅಂತ ಈ ಸತಿ 10ನೇ ವರ್ಷ ವಜ್ರ ಮಹೋತ್ಸವ ಅಂತೇಳಿ ಅಪ್ಪಗೆ ದಾದ ಅರ್ಪಣೆ ಮಲ್ಪಲ್ಲಿ ಬಂದು ಎನ್ನಾಗ ಮಾತೆಲ್ಲ ಕೂಡಿದು ಕಟ್ಟಿ ನಿಜ ಗೊತ್ತಾ ವಜ್ರದ ನೆಕ್ಲೆಸ್ ವಜ್ರದ ಮೂಗುತಿ ವಜ್ರದ ಬೆಂಡೊಲೆ ವಜ್ರದ ತಿಲಕ ಬಟ್ಟನ್ನು ಒಪ್ಪಿಸೋರು ಬಂದು ಜೈದಿನ ಸಂದರ್ಭಗಳು ರೋಮುಲಿದ ಪರಿಸರದ ಮುಂಬೈದ ಪೂರ ಬಗುಡ್ ಭಕ್ತರ ಕೈ ಯಾರ ಮುಂದೆ ಒಂದು ಬರ್ತದೆ ಕೈ ಜೋಡಿಯನ್ನ ಪರಿಣಾಮ ಮಾತು ಇನ್ನು ಕಾಣೆ ಹೊರಬರ ಗಂಟೆಗೆ ಆ ಅಪ್ಪೆಗೆ ಇಂಕುಲು ಇನ್ನಿನ ಆ ವಜ್ರದ ಆಭರಣ ಪೂರ ಸಮರ್ಪಣೆ ಮಾಡ್ತಾ ಕಾಣೆ ಗಣವ ಆದ ಅಪ್ಪೆಗೆ ವಜ್ರದ ಆಭರಣ ಸಮರ್ಪಣೆ ಮಾಡ್ತದೆ ಪ್ರಾಣ ಪ್ರತಿಷ್ಠಾಪನೆ ಆದ ಇತ್ತೆ ಉಗ್ರಾಣ ಪೂಜೆ ನಡೆಸಿದ ನನ್ನ ಮಧ್ಯಾಹ್ನಕ್ಕೂ ಮಹಾಆರತಿ ಅಂಚನೆ ಮಹಾಪ್ರಸಾದ ನಡೆಯಲು ಅಂದರೆ ಪ್ರತಿದಿನ ಕಾಣೆ 16 ಗಂಟೆಗೆ ಆರತಿ 1 ಗಂಟೆಗೆ ಅನ್ನ ಸಂತರ್ಪಣೆ ಅಂದರೆ ರಾತ್ರಿ ಎಡಮರೆಗೆ ಆರತಿ 1 ಗಂಟೆಗೆ ಅನ್ನ ಸಂತರ್ಪಣೆ ನಡೆಯಲು ಆಯ್ತ ಗುಟ್ಟುಕು ದೊಡ್ಡ ದಿನ ರಂಗಪೂಜೆ ನಡೆಯಲು ಅವು ಐತಾದಾನಿನ ಮಂಗಳವಾರದ ನಡೀತಾ ಅಂಚನೆ ಶುಕ್ರವಾರದಾನಿ ಮಹಿಳೆಯರ ಹಳದಿ ಕುಂಕು ಕಾರ್ಯಕ್ರಮ ಬಂದಿತ್ತ ಕಳೆದ ಶುಕ್ರವಾರದಾನಿ ಯಕ್ಷಗಾನ ಪ್ರತಿ ವರ್ಷ ನವಮಿ ದಾನಿ ಮಲ್ಪುಂಚಿನ ಯಕ್ಷಗಾನ ವಿಸರ್ಜಿತ ಅಂಚಿನ ವರುಂಬ ದಿನ ವಿವಿಧ ಕಾರ್ಯಕ್ರಮ ಸಂದರ್ಭಗಳು ಊರದ ಪ್ರಖ್ಯಾತ ಪಡೆಯ ಹಾಸ್ಯ ಪಟು ಬಣ್ಣದ ತಪ್ಪವನ್ನು ಅಂಚಿನ ಕಲ್ಲಡಕ ವಿಠಲ್ ನಾಯಕರ ಸುರುತ್ತದಿಂದ ಕಾರ್ಯಕ್ರಮಕ್ಕೂ ಊರಿದ್ದು ಬರಲಿಲ್ಲ ಬಂದರೆ ಎಂಕರಿಗೆ ಅಭಿಮಾನ ಅಪ್ಪಲು ಸಂತೋಷ ಅಪ್ಪಲು ಅಂಚಿನ ಶುಕ್ರವಾರದ ಹನಿ ಸ್ಥಾನಿಕ ಕಲಾವಿದರಿಗೆ ಅವಕಾಶ ಕೊಟ್ಟು ಐತ ಒಟ್ಟುಕು ಡೋಮುಲ್ದ ಪೂರ ಧಾರ್ಮಿಕವಾದ ಹತ್ರ ಶೈಕ್ಷಣಿಕವಾದ ಹತ್ರ ಸಾಮಾಜಿಕವಾದ ಕಾರ್ಯನಿರತರಾದ ಹೆಚ್ಚಿನ ಮಂಡಲದ ಪದಾಧಿಕಾರಿಗಳು ಅವರಿಗೆ ಸನ್ಮಾನ ಮಲ್ಪಡುವಂಥ ಉದ್ದೇಶ ಉದ್ದೇಶ ಅಂಚ ಶನಿವಾರದ ಹನಿ ಊರದ ಪ್ರಸಿದ್ಧವಾದಂಚಿನ ಗಾಯಕಿ ಪುತ್ತೂರು ನರಸಿಂಹನಾಯಕರು ಬರಲಿದ್ದಾರೆ ಅಂತೆಲ್ಲ ಐತಾರದಾನಿ ವಿವಿಧ ಕಾರ್ಯಕ್ರಮ ದೀತ ಸೋಮವಾರದಾನಿ ಪಶ್ಚಿಮ ವಿಭಾಗ ಸಾಗು ನೌತೂರು ಮಂಡಲದ ಮಹಿಳಾ ವಿಭಾಗದವರು ಪ್ರಪ್ರಥಮವಾದ ಶನೀಶ್ವರ ಮಹತ್ವದ ತಾಳಮದ್ದಲ ರೂಪಗಳು ತೋಜಾರಿದ್ದಾರೆ ಅಂತೆಯೇ ಮಂಗಳವಾರದ ಹನಿ ನಮ್ಮ ಸಂಸ್ಥೆಯಲ್ಲಿ ಬಂದಾಗ ಪಶ್ಚಿಮ ವಿಭಾಗ ಸಾಗು ನೌತೂರು ಮಂಡಳಿ ಪ್ರತಿಯೊಂದಿನ ಜೋಕುಲಿದು ಭಜನೆ ಕುಣಿತ ಭಜನೆ ಯಕ್ಷಗಾನ ತಾಳಮದ್ದಲೆ ಶನಿಗಂತ ಪಾರಾಯಣ ಪೂರ ಕಲ್ಪವನ್ನು ಬೀಜ ಐಟಿ ಎಂಕಲಿಗ ಕೈ ಜೋಡಣೆಗಳು ಗ್ರಾಮರಿ ಯಕ್ಷಕಲಾ ನೆಲೆ ಟ್ರಸ್ಟ್ಗಳು ಆಯ್ತು ಗುರುವಾರ ಕಟೀಲು ಸದನ ಸೆಕ್ರೆಟರಿ ಕರೆಯಿನ 10 ವರ್ಷದ నుంచి ನಮ್ಮ ಕ್ಷೇತ್ರದ ಜೋಕುಲಿಗೆ ಧರ್ಮಾರ್ಥವಾದ ಯಕ್ಷಗಾನ ಕಲ್ಪೊಂದಿಲ್ಲೇರು ಆ ತಯಾರು ಮಂದಿನ ಜೋಕುಲಿನ ಎಲ್ಲಂಜಿ ಸುದರ್ಶನ ವಿಜಯ ಬಂಪಿನ ಯಕ್ಷಗಾನ ಮಲ್ತವೆ ಪರುಲ್ಲ ಅವು ಮಂಗಳವಾರದಾನಿ ಅಂಚನೆ ಬುಧವಾರದಾನಿ ಸ್ಥಾನಿಕ ಕಲಾವಿದರಿಗೆ ಕೂಡ ಅವಕಾಶ ಮಲ್ತು ಕೊಡ್ತಾ ಗುರುವಾರದಾನಿ ವಿವಿಧ ಭಾರತದ ಪಿದಾ ಇಲ್ಲ ಪುದರ್ಬೆಟ್ಟಿನ ಭರತನಾಟ್ಯ ವಿಶಾರದೇವನೆಂಚಿನ ಪವಿತ್ರ ಭಟ್ರಡ ಅರ್ನ ಆ ಒಂಜಿ ಭರತನಾಟ್ಯದ ವೈಭವ ತೋಜಾವಿಲ್ಲ ಯಾಕಡೆ ಬನ್ನಿ ಕಡಿತ ದಿಂತಾನೆ ಯಕ್ಷಗಾನ ದೇವಿ ಮತ್ತು ನಡೆಯರೆಂಡು ಅವತ್ತಿನ ಚಂಡಿಕಾ ಹೋಮ ದಿತ್ತ ದೇವನ 10ನೇ ವರ್ಷ ಹತ್ರ ಈ ಸತಿ ಚಂಡಿಕಾ ಹೋಮ ದಿತ್ತ ಪ್ರತಿ ವರ್ಷ ಜೀವನದ ಸ್ಥಳದ ಅಭಾವ ಇತ್ತು ಹತ್ರ 5ನೇ ವರ್ಷ ಮಲ್ದ ಇತ್ತ 10ನೇ ವರ್ಷಕ್ಕೆ ಮಲ್ತೊಂದಿಲ್ಲ ಅಂಚನೆ ಯಾಕಡೆ ಬನ್ನಿ ರಂಗಪೂಜೆ 2 ದಿನ ಒಂದಿಲ್ಲ ಆಯ್ಕೆ ಮಾತ್ರ ಭಗವದ್ ಭಕ್ತರು ಬರ್ತದೆ ನಿಖಲು ದೇವಿನ ಪ್ರಸಾದ ತಂದು ಅನ್ನ ಕೃಪೆಗೆ ಪಾತ್ರ ಬಂದು ಕೇನೊಂದು ಬರ್ಪಿನ ನವರಾತ್ರಿ 9 ದಿನದ ವಿಜೃಂಭಣೆಗೆ ನಿಖುಲ ಸಹಭಾಗಿ ಅವರು ಬಂದು ಕೇನೊಂದು ಇನ್ನೆರಡು ಪಾತ್ರ ಉಂಟು ವರ್ಷದ ವಿಶೇಷವಾದ ವಜ್ರ ಮಹೋತ್ಸವದ ಸಂದರ್ಭ ಮಾತಾ ಭಕ್ತರನ್ನಕುಲ್ಲ ಮಾತಾ ಕಾರ್ಯಕರ್ತರನ್ನಕುಲ್ಲ ಹುಮ್ಮನಸು ಬೀದಿ ಈ ಕಾರ್ಯ ಮಾಡ್ಕೊಂಡು ಅಪ್ಪ ಜಗದೀಶ್ವರಿ ಮಾತೆರೆಗಳ ಯಶಸ್ಸು ಕೊರತು ಅಕ್ಲೆಗೆ ಆಯುರಾರೋಗ್ಯ ಕೊರತು ಈ ಜಾಗದ ನನ್ನ ಮಿತ್ತುಗಳ ಹೆಚ್ಚಿನ ವಿಜೃಂಭಣೆ ನಡಪನಲ್ಕ ಅನುಗ್ರಹ ಮಾಡ್ಕೊಡೋದು ಪತ್ತಕ್ಕಲು ಆ ಕಡೆ ದೇವಿ ನಟನಿಗೆ ವಿಶೇಷವಾದ 10ನೇ ವರ್ಷದ ಸಂಭ್ರಮೋತ್ಸವ ಒಂದು ಪೂರ್ವನ್ಮದ ಜನಗಳಿಗೆ ಹೇಳಿಕೆಯನ್ನು ಕೊಡ್ತಾರೆ ನೆತ್ತ ಮಿತ್ತ ಭಕ್ತಿ ಇದೆ ಪ್ರೀತಿ ಇದೆ ಮಾತೆಲ್ಲ ಪೋಯಿನಲ್ಪ ಏರ್ಲ ಇಜ್ಜಿನ ಪನಂದೆ ಉದಾರ ದಾನ ಕೊರತು ವಿಶೇಷ ವಿಜೃಂಭಣೆ ನಡಪನಲ್ಕ ಮಾತೆಲ್ಲ ಸಹಯೋಗ ಮಲ್ದೇವೆ ಅವಿನ ಕೊಂಡ್ರೆ ಭಾರಿ ಸಂತೋಷ ಆಗ್ತದೆ ಇಲ್ಲಿ ಎಂಕುಳು ನಿಮಿತ್ತ ಮಾತ್ರ ಸ್ವಲ್ಪವನ್ನು ಕೂಡ ಆಗ್ತೇನೆ ಕಂಟಿನ್ಯೂಟಿ ರದ್ದು ಪಾತ್ರ ಈ ಸರ್ಕದ ಕಾರ್ಯಕ್ರಮ ವಿಶೇಷವಾದ ಊರುಡದೆ ಕೆಲವರು ಬರಲಿಲ್ಲ ಅಗಲಡ್ಬೋಡ್ ಅದು ವಿಶೇಷವಾದ ಕಾರ್ಯಕ್ರಮ ಆಯೋಜನೆ ಮಲ್ಪ ವಿಷಯದ ಈ ಸರ್ತಿ ವಿಶೇಷವಾದ ವಿಜೃಂಭಣೆ ನಡಪಡು ಬಂತಿಲ್ಲ ಎಂಕಲ್ನ ಪತ್ತ ಯುವಕರ ಆಸೆ ಅವೇ ಪ್ರಕಾರ ನಡಪಲು ಬಂತಿನಕ್ಕೆ ಸಂಚಯ ಅಪ್ಪ ನಡಪುದು 10ನೇ ವರ್ಷದ ಕಾರ್ಯಕ್ರಮ ನಿಮಿತ್ತ ದಿನಕ್ಕೊಂದು ಬಗೆ ತರದ ವಿಶೇಷವಾದ ಕಾರ್ಯಕ್ರಮ ಪ್ರತಿದಿನದ ವೇದಿಕೆ ಕಾರ್ಯಕ್ರಮ 9 ದಿನಲ
ವೇದಿಕೆ ಕಾರ್ಯಕ್ರಮ ಉಂಡು ಐಟ್ ಎಂಕಂಗನೆ ಮಂಡಳಿದ ಭಜನಾ ಮಂಡಳಿದ ಒಂದು ಶನೀಶ್ವರ ಮಾತ್ರ ಗಣಪತಿ ಯಕ್ಷಗಾನ ತಾಲಮೂರ್ತಿ ಎಲ್ಲ ಮಾತು ವಿಶೇಷವಾದ ಈ ಸಂದರ್ಭ ಆ ಕಾರ್ಯಕ್ರಮದ ಆಯೋಜನೆ ಎಲ್ಲ ಆವೊಂದು ಆಯೋಜನೆ ಎಲ್ಲ ಆವೊಂದು ಆತ್ ಮಾತ್ರ ಪೂನದ ಯಕ್ಷಗಾನ ಮಂಡಳಿದ ಗಣಪತಿ ಯಕ್ಷಗಾನ ಮಂಡಳಿದ ಬರ್ತದೆ ಅಕ್ಕಳ ಸೇವೆ ಮಾಡ್ಕೊಂಡು ಸಂದರ್ಭಗಳು ಕೊಡ್ತೇವೆ ಆವಡ್ ಈ ಕಾರ್ಯಕ್ರಮ ಪ್ರಹ್ಲಾದ ನಡಪಡ ಬಣ್ಣದ ಅಪ್ಪಡ ನಮ್ಮ ಮಾತೆರ ಪ್ರಾರ್ಥನೆ ಸಾರ್ವಜನಿಕ ನವರಾತ್ರೋತ್ಸವ ಮಂಡಳಿ ಎತ್ತನೇ ವರ್ಷ ನಿಕಟ ಸಂಪರ್ಕ ಕೊಡಿದ್ದಾರೆ 13 ವರ್ಷ ಆಯ್ತು ನಿಕಟ ಸಂಪರ್ಕ ಬರ್ತದೆ ಆನೆ ದಿಂಚಿ ಭಜನಾ ಮಂಡಳಿ ಮಹಿಳಾ ಮಂಡಳಿ ಬಂದು ಮಲ್ಸಿ ಮಹಿಳಾ ಮಂಡಲದ ವಿಭಾಗದ ಅಧ್ಯಕ್ಷ ಆದುಲ್ಲ ಅಂಚನೆ ಕುರ್ಲುಡ್ ಎಂಕುಲು ಬೇಲೆ ಬಂತಂದಿಲ್ಲ ಮಾತೆಲ್ಲ ಒಗ್ಗಟ್ಟಿಡ ಕುರ್ಲುಡ್ ನಡತೊಂದು ಮಹಿಳಾ ವಿಭಾಗ ಸ್ಥಾಪನೆ ಆಗಿ ನಡೆದಿ ಎಡ್ಡ ರೀತಿಯ ಕಾರ್ಯಕ್ರಮ ವರ್ಷದ ಒಂಜಿ ಈ ವರ್ಷಗೂ 10ನೇ ವರ್ಷದ ವಾರ್ಷಿಕೋತ್ಸವ ವಿಜೃಂಭಣೆ ಆವಡು ಬಂತನ ನಿಗಲ ಮಾತೆರ್ನ ಪ್ರಯತ್ನ ಊರುಡ್ಲ ವಿಶೇಷವಾದ ಕಾರ್ಯಕ್ರಮಗೊಂದು ಬರಂದುಲ್ಲಿದೆ ಬಾರಿ ಸಂತೋಷ ಬಂದಾಗ ಮಹಿಳಾ ವಿಭಾಗದಲ್ಲಿ ಈ ಸರ್ತಿ ಶನೀಶ್ವರ ಮಾತನಾದ ತಾಳಮದ್ದಲೆಲ್ಲ ಆವೊಂದು ನೆನಪಿನ ಯೋಜನೆಗಳು ಕೈಗೊಂಡಿದ್ದಾರೆ ಊರ್ಲುಡ ಆವಡ್ ಅಪ್ಪನ 10ನೇ ವರ್ಷದ ಕಾರ್ಯಕ್ರಮ ಊರ್ಲುಡ ಆವಡ್ ಬಂದು ಮಾತೆರ್ನ ಆಶೀರ್ವಾದ ಇತ್ತಂದ ಖಂಡಿತ ಮಂಡಳಿ ನಂಗೆ ಮಾತ್ರೆಗಳ ಸಂಭ್ರಮದ ದಿನ ಒಂದು 10ನೇ ವರ್ಷದ ವಾರ್ಷಿಕೋತ್ಸವ ಈ ಸಂಸ್ಥೆ ಎತ್ತನೇ ವರ್ಷ ನಿಕಟ ಸಂಪರ್ಕಗಳು 14 ವರ್ಷ ಇಂಚೆಗೆ ಸಂಬಂಧ ಅಪ್ಪನ ಸೇವೆ ಬಂತಂದ್ರೆ ಭಜನೆ ಮಾಡ್ತಾರೆ ಮಹಿಳಾ ಮೀಟಿಂಗ್ ಈ ಸಂಸ್ಥೆ ಏನಾದುಲ್ಲರಿ ವೈಸ್ ಪ್ರೆಸಿಡೆಂಟ್ ಉಪಾಧ್ಯಕ್ಷರಾದುಲ್ಲರಂತೆ ವಿಶೇಷವಾದ ಕಾರ್ಯಕ್ರಮಕ್ಕೆ ಊರುಡದೆ ಬರೋದಿಲ್ಲ ಮಹಿಳಾ ವಿಭಾಗದಲ್ಲಿ ವಿಶೇಷವಾದ ಕಾರ್ಯಕ್ರಮ ಆಯೋಜನೆ ಆವೊಂದು ಅತ್ತೆ ಮಾತೆಲ್ಲ ಸಹಕಾರ ಕೊರದು 10ನೇ ವರ್ಷದ ನಿಕ್ಕಲು ಯಶಸ್ವಿಗೆ ಪುಣ್ಯ ಹೊಂದಿಲ್ಲ ಅತ್ತೆ ಆವಡ 10ನೇ ವರ್ಷ ಕಾರ್ಯಕ್ರಮ ಪುರ್ಲಾವಡ ಬಂದು ಅಪ್ಪ ಜಗದೀಶ್ವರ ಪ್ರಾರ್ಥನೆ ಲಕ್ಷ್ಮೀ ವಿಭಾಗ ಸಾರ್ವಜನಿಕ ನವರಾತ್ರೋತ್ಸವ ಮಂಡಳಿ ಇರು 8ನೇ ವರ್ಷ ನಿಕಟ ಸಂಪರ್ಕ ಕೊಡುಲ್ಲರಿ ಎಂಗ್ಲು 12 ವರ್ಷ ಉಂಟಲ್ಲ ಮಹಿಳಾ ವಿಭಾಗ ಭಜನೆ ಮಂಡಳಿ ಮಹಿಳಾ ವಿಭಾಗ 12 ವರ್ಷ ಈ ಸಂಸದಲ್ಲಿ ಏನಾದುಲ್ಲರಿ ಸೆಕ್ರೆಟರಿ ಆದಲ್ಲಿ ಕಾರ್ಯದರ್ಶಿ ಪದವಿಡ್ ಇರುಲ್ಲರಿ 8ನೇ ವರ್ಷದ ಸಂಭ್ರಮೋತ್ಸವ ಇರ ಮನಸ್ಸಿಗೆ ಏನ ಅರೆ ಎಂಕ್ಲೆ ಕೊಂಜಿ ಪಂಡ ಊರಿಗೆ ಪೋಡುಂದಿಲ್ಲ ಜಾತ್ರೆ ಎಂಕ್ಲ ಸಂಭ್ರಮ ಮೂಲೆ ಒಂದುಂಡು ಬಾರಿ ಖುಷಿಯ ಒಂದುಂಡು ಇಂಚಿನ ಎಂಕ್ಲೆ ತಿಗದನ ಎಂಕ್ಲ ಒಂಜಿ ಎಂಕ್ಲ ಅಪ್ಪ ಮೆಮ್ಮಲ್ದ ನೆಟ್ಟ ಪುಣ್ಯೋಡಿ ಎಂಕ್ಲೆ ಇಂಚಿನ ಸೇವೆ ತಿಕ್ ಮಲ್ಪರ ತಿಗದನ ಅನ್ಪುನಾರ ಬಾರಿ ಸಂತೋಷ ಒಂದುಂಡು ನವರಾತ್ರಿ ಉತ್ಸವ ಬೊಂಬೈ ಒರ್ಮೆಡ್ಲ ಈ ಡೋಂಬೋಲಿ ಪಶ್ಚಿಮ ವಿಭಾಗ ಸಾರಿ ವಿಶೇಷವಾದ ಆಚರಣೆ ಮಲ್ತೊಂದು ಮನ್ಪಿನ ಸಂತೋಷ ಇನ್ನಿತ ಈ 10ನೇ ವರ್ಷದ ಸಂಭ್ರಮಡು ಈನ ಮಾತ ಕಾರ್ಯಕ್ರಮದ ಆಯೋಜನೆ ನಿಖಿಲ್ ಮಾತ ಮಲ್ತೊಂದು ಕಾರ್ಯಕ್ರಮ ಮಸ್ತ್ ಉಂಡು ಐಟ್ ಎಂಕ್ಲ ಈಗ ಹೆಚ್ಚ ಪನ್ಪುನಾಂಡ ಎಂಕ್ಲ ಮಹಿಳಾ ವಿಭಾಗದಕ್ಲ ತಾಳಮದ್ದಲೆ ಉಂಡೆಲ್ಲ ಸೋಮವಾರ 7 ತಾರೀಕಿಗೆ ಅಂಚ ಮಸ್ತ್ ಕಾರ್ಯಕ್ರಮ ಉಂಡು ಊರ್ದ ಕಲಾವಿದರ್ನಕ್ಲ ಬರೋದಿಲ್ಲೇರ್ ಬೊಂಬೆದಕ್ಲ ಉಲ್ಲೇರ್ ಅಂಚ ಎಕ್ಕ ಭಜನೆ ಉಂಟು ಸಂಡೆ ಎಲ್ಲ ಸಂಡೆ ಅಂಚ ಪೂರ ಮಸ್ತ್ ಪ್ರೋಗ್ರಾಮ್ ಉಂಟು ವರ್ಮ ದಿನ ಎಲ್ಲ ಕಂಟಿನ್ಯೂ ಪ್ರೋಗ್ರಾಮ್ ಚಾಲು ಉಂಟು ಅಂಚ 10ನೇ ವರ್ಷ ಷಷ್ಠಾದಿ ಸಂಭ್ರಮ ನಿಮಿತ್ತವಾದ ವಿಶೇಷವಾದ ಕಾರ್ಯಕ್ರಮ ಆಯೋಜನೆ ನಿಖಿಲ್ ಮಲ್ದಾರ್ ಪ್ರತಿಯೊಂದು ವರ್ಮ ದಿನ ಪರ್ಯಂತಲ ದಿನಕ್ಕೊಂಜಿ ಬಗೆತ ಕಾರ್ಯಕ್ರಮ ವಿಶೇಷವಾದ ಊರುಡ್ದೆ ಕಾರ್ಯಕ್ರಮಕ್ಕೂ ಜನ ಬರೋದಿಲ್ಲೇರು ಅಗಲ ನಿಖಿಲ್ ಮಲ್ಪನ ನಿಖಲ ಅಕಲ್ನ ಸಹಕಾರ ಎಂಚ ತಿಕ್ಕೊಂಡು ಅಕ್ಲ ಸಾಕಾರದ ಹತ್ರ ಎಂಕ್ಲು ಈತ್ ಮತ ಮಲ್ಪರ ಸಾಧ್ಯ ಉಂಡು ಎಂಕ್ಲು ಪನ್ನರ ಸಂತೋಷ ಪಡೋದಿಲ್ಲ ಎಡ್ಡೆ ಪೊರ್ಲುಡು ಎಂಕ್ಲ ಕೆಲಸ ಆವೊಂದುಂಡು ಅಂಚೆ ನನ್ನ ದುಂಬುಗ್ಲ ಅಪ್ಪ ಎಂಕ್ಲೆಗ್ ಮಾತೆರಿಗ್ಲ ಇಂಚಿನ ಸೇವೆ ಮಲ್ಪನ ಭಾಗ್ಯನ ಕರುಣೆ ಸೈಡ್ ಪಣದ ಪನ್ನರ ಎಡ್ಡೆ ಎಂಕ್ಲು ಸಂತೋಷ ಆವಡ ಸಂತೋಷ ಊರವರ್ಮ ಪೊಗರತೆಯನ್ನು ಬಡಿ ಚಿತ್ತನ ಪಕ್ಷಿಮಗ ಸಾರ್ವಜನಿಕ ನವರಾತ್ರೋತ್ಸವ ಮಂಡಲ 10ನೇ ಷಷ್ಠಾಬ್ದಿ ಸಂಭ್ರಮೋತ್ಸವ ಎಡ್ಡೆ ರೀತಿಯನ್ನು ನಡವಳಿಕೆ ಮಾಡುವುದು ಇಂಗುಲ್ಲ ದೇವರ ಪ್ರಾರ್ಥನೆ ಮಾಡ್ತಾರೆ ವಿಭಾಗ ಸಾರ್ವಜನಿಕ ನವರಾತ್ರೋತ್ಸವ ಮಂಡಳಿ ಬಾರಿ ಸಂಭ್ರಮದ ಉತ್ಸವದ ದಿನ 10ನೇ ವಾರ್ಷಿಕೋತ್ಸವ ವಜ್ರ ಮಹೋತ್ಸವ ನಿಮಿತ್ತವಾದ ಇರ್ನ ಮನಸ್ಸಿನ ಇಂಚಿನ ಅಭಿಪ್ರಾಯದ ಬಗ್ಗೆ ಈ ಸತಿ ಆಪಿನ ಡೈಮಂಡ್ ಜೂಬ್ಲಿ ಇಯರ್ ಇಂಚನೆ 5ನೇ ವರ್ಷಗ ಒಂಜಿ ಗೋಲ್ಡನ್ ಜೂಬ್ಲಿ ಇಯರ್ ಮಲ್ದಿತ್ತ ವಿಜೃಂಭಣೆ ಒರ್ಮ ದಿನ ಪ್ರೋಗ್ರಾಮ್ ಪ್ರತಿ ವರ್ಷ ಆಪಿಲಕ್ಕ ಕಾಂಡೆ ಬೈ ಅನ್ನ ಸಂತರ್ಪಣೆ ಚಂಡಿಕಾ ಹೋಮ ಅಂಚನೆ ಬನ್ನಗ ಪೂನಗ ಬಾರಿ ಗೌಜಿಡು ವಿಜೃಂಭಣೆ ಪ್ರದರ್ಶನ ಇಂದು ಈ ಸತಿ ಸ್ಪೆಷಲ್ ಆದ ಬಂದ ಡೈಮಂಡ್ ಜೂಬ್ಲಿ ಇಯರ್ ಡೈಮಂಡ್ ಜೂಬ್ಲಿ ಇಯರ್ ಒರಂಬ ದಿನ ಒರಂಬ ಸ್ಟೇಜ್ ಪ್ರೋಗ್ರಾಮ್ ಉಂಡು ಐಟ್ ಕೊರ್ತಿನಗುಲು ಪೂರ ಏರ್ ಡೊನೇಷನ್ ಕೊಡ್ತಿರು ಏರ್ ಸೇವೆ ಮಲ್ತಿರ ಅಗಲೆ ಪೂರ ನಿಗನ ಧನ್ಯವಾದ ವಿಶೇಷವಾದ 10ನೇ ವರ್ಷದ ಸಂಭ್ರಮೋಡು ಊರ್ವರ್ಮದಗುಲು ನಿಖಲ್ನ ಜೊತೆ ಸೇರಿದಿರು ನಿಖಲ್ ಕೊರಿನ ಆಮಂತ್ರಣ ಸ್ವೀಕಾರ ಮತ್ತೆ ಕೇತುರು ಬತ್ತದುಲ್ಲೇರು ಅಗಲೆಡ್ ಬೋರ್ಡ್ ಎಡ್ಡ ರೀತಿಯ ಕಾರ್ಯಕ್ರಮ ಆಯೋಜನೆಗೆ ನಿಖಲ್ನ ಸಹಕಾರ ಎಂಕಲ ಸಹಕಾರ ಉಂಡು ಊರುಡು ಬೇದಿನಗಲ ಎಂಕುಲೆ ಅಗಲೆ ರಿಕ್ವೆಸ್ಟ್ ಮಲ್ತಿ ಲೇದ ದವಂಡ ಇತ್ತೆ ಆಪಿನ ನವರಾತ್ರಿ ಪ್ರೋಗ್ರಾಮ್ ಊರುಡ್ಲ ಆವೊಂದುಂಡು ಆಂಡಲ ಒಂದು ನಮ್ಮ ಮುಲ್ತ ಡೊಂಬೆಲಿದ ನವರಾತ್ರಿ ಉತ್ಸವದ ಉದರಕೆಯಿಂದ ಅಗುಲ್ ಬರ್ರೆ ಹಾ ಬಂತೇರು ಕೆಲವು ಕಲಾವಿದರು ವಿಠಲ್ ನಾಯಕ್ ಪ್ರವೀಣ್ ಶೆಟ್ಟಿ ಪುತ್ತೂರು ಅಂಚನೆ ಯಕ್ಷಗಾನ ಕೆಲವು ಕಲಾವಿದರು ಬರ್ರೆ ಉಳ್ಳೇರು
ಅಗುಲ ನಮ್ಮ ಮುಲ್ತ ಆಪಿನ ಆತ್ಮಲ್ಲ ಪ್ರೋಗ್ರಾಮ್ ಈ ವರ್ಷ ಒಂದಿತ್ತಿನೈಕ್ ಅಗುಲ ಹಾ ಬಂದು ಕೊಡ್ತೇವೆ ಐಕ್ ಎಂಕಲ್ನ ಪೂರ ಸಹಕಾರ ಉಂಡು ಅಗಲ್ನ ಅಂಚನೆ ಸಹಕಾರ ಉಂಡು. ವಿಶೇಷವಾದ ನಿಖಲ್ನ ಪ್ರೋತ್ಸಾಹದ ಮೇರೆಗೆ ವರ್ಮ ದಿನಲ ಬುಡಂದ ಸಭಾ ಕಾರ್ಯಕ್ರಮ ಸ್ಟೇಜ್ ಪ್ರೋಗ್ರಾಮ್ ಮಾತ ಆವೊಂದುಂಡು ನೆಟ್ ಊರವರ್ಮದಂಗ್ಲ ಸಹಕಾರ ನಿಖಲೆ ತಿಕ್ಕೊಂದುಂಡು ಬಾರಿ ಸಂತೋಷ. ಇಂಚಿನ ಅಪ್ಪ ದುರ್ಗಾ ಪರಮೇಶ್ವರಿ ಎಡ್ಡೆ ರೀತಿಯ ಕಾರ್ಯಕ್ರಮಗಳು ಬಂದುದು 50ನೇ ವರ್ಷದ ಯಶಸ್ವಿಗೆ ಪ್ರಾರ್ಥನೆ. ಧನ್ಯವಾದ. ನಾರಾಯಣ ಭಂಡಾರಿ ಪಶ್ಚಿಮ ವಿಭಾಗ ಸಾರ್ವಜನಿಕ ನವರಾತ್ರೋತ್ಸವ ಮಂಡಳಿ ಇರೇನು ಏತ್ ವರ್ಷ నుంచి ತೊಡಗ ಒಂದುಲ್ಲಾರ 15 ವರ್ಷದ ಕಾಲ 15 ವರ್ಷ ಉಳ್ಳಾರೆ. ಈ 15 ವರ್ಷ నుంచి ಆಪಿಂಚತನ ಉತ್ಸವ ಭಾಗಿಯಾದ ಈ ಸಂದರ್ಭಗಾನಗ 50ನೇ ವರ್ಷದ ವಾರ್ಷಿಕೋತ್ಸವ ಒಂದು ವಜ್ರ ಮಹೋತ್ಸವ ವಿಶೇಷವಾದ ಈ ಕಾರ್ಯಕ್ರಮದ ಸಂದರ್ಭ ಇರನ ಮನಸ್ಸಿಗೆ ಇನ್ನ ಎನ್ನುಂಡು ಒಂದು ಖುಷಿತ ವಿಷಯ 50 ವರ್ಷ ಮಂಡ ಇಡೀ ಡೊಂಬಲೇಡು ಮಾತಾಡ್ದು ಕೊಂಡ ಸೀನಿಯರ್ ಮಂಡಳಿಂದು ನಮ್ಮ ಅವು ಪಂಡ ನಂಗೆ ಐಟ್ ನಮ್ಮ ಸೇವೆ ಮಲ್ಪ ಅಂದ್ರೆ ನಂಗೆ ಒಂಜಿ ಬಾರಿ ಖುಷಿತ ವಿಷಯ. ವಿಶೇಷವಾದ ಊರವರ್ಮ ಪುಗರ್ತ ಬೆಡೆನ ಬಾರಿ ಮಲ್ಲ ಸಂಸ್ಥೆ ಒಂದು 50ನೇ ವರ್ಷಗೂ ವಿಶೇಷವಾದ ಊರುಡ್ದೇ ಕಾರ್ಯಕ್ರಮ ಆಯೋಜನೆ ಮಲ್ಪರೆ ಬರ್ತದುಲ್ಲೇರು. ವಿಶೇಷ ಪ್ರವೀಣ್ ಶೆಟ್ಟಿ ಪುತ್ತೂರ್ನ ಯಕ್ಷಗಾನ ಕಾರ್ಯಕ್ರಮ ಆವರಂಡು ಅತ್ತೆ ಆವಡ್ ಬಾರಿ ಸಂತೋಷ. ಊರ್ವರ್ಮದ ಜನಗಳು ಇತ್ತದು 50ನೇ ವರ್ಷ ಪುರ್ಲುಡ್ ಆವಡ್ ಬಣ್ಣದು ಅಪ್ಪ ದುರ್ಗಾಚರಣೆ ನಮ್ಮ ಪ್ರಾರ್ಥನೆ. ಡೂಂಬುಲಿ ಪಶ್ಚಿಮ ವಿಭಾಗ ಸಾರ್ವಜನಿಕ ನವರಾತ್ರೋತ್ಸವ ಮಂಡಳಿ ಈ ವರ್ಷ ವಿಶೇಷವಾದ 50ನೇ ವರ್ಷದ ಷಷ್ಠಾಬ್ದಿ ಕಾರ್ಯಕ್ರಮ ಆಯೋಜನೆ ಮಲ್ತೊಂದುಲ್ಲರಿ. ಈ ಕಾರ್ಯಕ್ರಮದ ಆಯೋಜನೆ ನಿಖಲು ಎಂತೆಂಚ ಮಲ್ತೊಂದುಲ್ಲ. ದುರ್ಗಾಯ ನಮಃ. ಈ ಸಲ 50ನೇ ವರ್ಷ ವಜ್ರ ಮಹೋತ್ಸವದ ವಿಷಯ ಬಾರಿ ಶೋಕದ ಎಂಕಲ್ ಪ್ರೋಗ್ರಾಮ್ ಅರೇಂಜ್ಮೆಂಟ್ ಮಲ್ತೊಂದುಲ್ಲ ಅಂಚನೆ ವಜ್ರದ ಪೂರ ಸಟ್ಟೆಲ್ಲ ಮಲ್ದ ವಜ್ರ ಮಹೋತ್ಸವ ನಮ್ಮ 25 ವರ್ಷ ಬೆಳ್ಳಿದ ಮಲ್ತಿತ್ತ, 50 ವರ್ಷ ಬಂಗಾರದ ಮಲ್ತಿತ್ತ. ಈ ಸಲ ವಜ್ರದ ಮಲ್ತೊಂದುಲ್ಲ ಅಂಚೆ ಪಕ್ಕ ಊರದ್ದು ಸ್ಪೆಷಲ್ ಕಲಾವಿದರೇನು ಪೂರ ಲೆತ್ತದ ಬಾರಿ ಶೋಕದ ವರ್ಮ ದಿನಲ ಸ್ಟೇಜ್ ಪ್ರೋಗ್ರಾಮ್ ಪೂರ ಕೊರೊಂದುಲ್ಲ ಅಂಚೆ ಬಾರಿ ಪೊರ್ಲುಡು ಮಲ್ತದ್ದು ಇದೆಲ್ಲ ಪೂರ ಸಾಕೋಡು ಪೊರ್ಲುಡು ಮಲ್ತೋಡು ಇನ್ನೊಂದುಲ್ಲ. ನಂಗೆ ಪೂರ ಗಲಿಗ್ಲ ಆಶೀರ್ವಾದ ಕೊರಡಿಂದ ಎಂಕಲ್ಲ ಬೇಡಿಕೆ. ನಂಗೆ ಸಂತೋಷ ಬಂದಾಗ ಊರ್ವರ್ಮ ಪುಗರ್ತ ಬಡೆಯನ್ನು ಬಾರಿ ಮಲ್ಲ ಸಂಸ್ಥೆ ಒಂದೊಂಜಿ ಬಾರಿ ಪುರಾತನ ಸಂಸ್ಥೆ ಹಿಡಿದ ಅವರ 50ನೇ ವರ್ಷದ ಕಾರ್ಯಕ್ರಮ ವಿಶೇಷವಾದ ವರ್ಮದಂತ ಕಾರ್ಯಕ್ರಮ ಆಯೋಜನೆ ಮಲ್ದರು. ಊರ್ವರ್ಮದ ಭಕ್ತಮಾನಿಯರ್ ಮಾತನಾಡಿ ಭಾಗಿಯಾದುಳ್ಳರು. ಈ ಕಾರ್ಯಕ್ರಮಕ್ಕೂ ವಿಶೇಷವಾದ ವಿಠಲ್ ನಾಯ್ಕರ್ಲ ಬರಿಯರುಳ್ಳರ ವರ್ತಮಾನ ಅಂಚನೆ ಪುತ್ತೂರು ಅಂದಂದು ನಮ್ಮ ಮುಂದು ದೊಂಬೆಲಿ ಕಲ್ಯಾಣ ಒಂದು 10ನೇ ವರ್ಷದ ಮಲ್ಲ ಬಾರಿ ಹಿರಿಯ ಸಂಘ ಒಂದು ಆಯ್ತು ವಜ್ರ ಮಹೋತ್ಸವ ಎಂಕಲ್ ಪೂರ ಬಾರಿ ಖುಷಿ ಅಂಚನೆ ಊರು ವಿಠಲ್ ನಾಯಕ್ ಅಂಚನೆ ಜಗದೀಶ್ ಪುತ್ತೂರು ಆಗಲ್ಲ ಪೂರ ಪ್ರೋಗ್ರಾಮ್ ಪೂರ ದೀತ ಅವನ ದಿನ ఒక ಊಟ ಮರಾಠಿ ಕಲಾವಿದರನ್ನ ಉಂಟು, ನಮ್ಮ ಸಂಘದ ಕಲಾವಿದರನ್ನ ಉಂಟು, ಯಕ್ಷಗಾನ ನಮ್ಮ ವಿಶೇಷವಾದ ಮಹಿಳೆಯರನ್ನ ಒಂದು ಶನೀಶ್ವರ ಮಾತ್ಮೆ ತಾಳಮದ್ದಲೆ ಅವ್ರು ಪೂರ ಆಯೋಜನೆ ಮಲ್ದಿರು. ಧರ್ಮದರ್ಶಿ ಬಾರಿ ಹೋರಾಟ ಮಲ್ತೊಂದಿಲ್ಲ ಅಂಚೆ ಪೂರ ಕಾರ್ಯಕರ್ತೆಯರ್ಲಾರೆ ಸಪೋರ್ಟ್ ಮಲ್ತೊಂದಿಲ್ಲ ಒರ್ಲು ರಾಪುನಂದೆ ಎಂಕಲ್ಲ ಭರವಸೆ ವರ್ಮದಿಲ್ಲ ಆವಡ್ ಬೊಂಬೈದ ಮರಾಠಿಗೆರ ತಾನು ಮಧ್ಯ ಹಿಡಿದು ತುಳುವ ಕನ್ನಡಿಗಡ ಅಪ್ಪೆ ಬಾಲೆನು ಒಂಜೆಪ್ಪೆ ಬಾಲೆ ಒಂಜಿ ದೊಂಪದಡಿ ಸೇರ ಒಂದು ಇಂಚಿತ್ತನ ಕಾರ್ಯಕ್ರಮ ಮಲ್ಪಡುಂದಾಂಡ ದೇವರನ ಅನುಗ್ರಹ ಬೋರ್ಡ್ಗೆ ಅಂಚಿನ 50ನೇ ವರ್ಷದ ವಾರ್ಷಿಕೋತ್ಸವ ಅಪ್ಪೆ ದುರ್ಗಾವರುಷನ ಆಶೀರ್ವಾದ ನಿಮಿತ್ತವಾದ ಎಡ್ಡೆಪ್ಪದ ಕಾರ್ಯಕ್ರಮ ಪೊರ್ಲು ಆವಡ್ ಬನ್ಪಿಳಗೆ ಎಂಕುಲ ದೇವರ ಪ್ರಾರ್ಥನೆ ಮಾಡ್ತಾರ. ಒಂದು ಸ್ಟಾರ್ಟ್ ಆನಾಗ ಇನ್ನ ಕುರ್ಕಿಲ್ಬೇಡು ದಾಸಬಾಬು ಶೆಟ್ರು ಆರು ಸುರುಮಲ್ಲಿ ಆರನ ಬೆಗ್ಗೆ ಮಾಬಲ್ ಶೆಟ್ರು ಅದೊಕ್ಕ ಕುಟ್ಟಿಯನ್ನೆ ಅದೊಕ್ಕ ರಘುರಾಮ್ ಶೆಟ್ರು ఒక ರವೀಂದ್ರದಾಸ್ ಶೆಟ್ರು ಸುಧಾಕರ್ ಶೆಟ್ರು ఒక ಯಾನದಾಗ 21 ವರ್ಷದ ಇತ್ತೆ ಇತ್ಯಾರು 72 ವರ್ಷದ ಜ್ಯೇಷ್ಠ ನಾಗರಿಕ ಆಗ್ತಿತ್ತು. ಅದನ್ನು ಶಾಲೆ ಹೋಗಿದ್ರೆ ಹುಡುಗಿ ಅದಾಗ ಎಲ್ಲಿ ಅವ್ರು ಅಂತ ಹಿಂಗೆಲ್ಲ ಮೂರು ಹೋಟೆಲ್ ಡೇ ಪೂಜೆ ಮಾಡ್ತಾ ಸ್ಟಾರ್ಟ್ ಶುಕ್ರವಾರ ಪೂಜೆ ಮಾಡ್ತಾ ಇರ್ತೀನಿ. ಅದಕ್ಕೆ ಅವೇನೇ ಹಾಕಲು ಆಲೋಚನೆ ಮಾಡ್ತಾರೆ ಒಂದು ನವರಾತ್ರೋತ್ಸವ ಮಾಡ್ತೀವಿ ಅಂತ ಅವಾಗ ಒಂದು 1962 to 64 ಶುರು ಮಾಡ್ತಾರೆ ನವರಾತ್ರಿ ಮಂಡಳ ಸ್ಥಾಪನೆ ಮಾಡ್ತಾರೆ. ಅದಕ್ಕೆ ಐಟ್ ಅವು ಎಂಕುಲು ಪೂರ ವರ್ಗಾವಣೆ ಮಾಡ್ತಾ ಇತ್ತ ಇಲ್ಲ ಬೋದು ಅದ ನಾಳೆ 2 ಮನೆ ಬರ್ತೀರ ಜಮಾನ ಅದಕ್ಕೆ ಒಂತೆ 1 ಕಿಲೋ 2 ಕಿಲೋ ಪೂ ಕಂತಿದ ಎಂಕುಲು ಏನು ಮಾಡ್ತಾ ಇತ್ತ ಶೃಂಗಾರ ಮಾಡ್ತದ ಏನು ಆಯ್ತಾ ಸೇವಾ ಪೂರ ಮಾಡ್ಕೊಂಡಿತ್ತ ಅಂಚೆ ದೇವರು ಎಡ್ಡೆ ಮಾಡ್ಕೊಬೋದು. ಇಲ್ಲಿ 1000 ಜನಗಳು ಇಲ್ಲಿ ವರ್ಧನೆ ಮಾಡಬೇಕು ಅಗತ್ಯಲೇ ಇচ্ছে ಯಾಪನ ಅಕುಲೇ ತಾನು ಮುಂದೆ ಬಂದು ಅಕಲ ಇಷ್ಟಾರ್ಥರು ಸಿದ್ಧಿ ಮಾಡ್ತೀನಿ ಅದರ ಅಕುಲೇ ತನ್ನಾತಿಗೆ ಅಕುಲು ಬರ್ತದ್ದು ದುಡ್ಡು ಹೊರದುಲ್ಲ ಮಾತಾಡಲ್ಲ ಅನ್ನ ಸಂದರ್ಭಗಳಿಗೆ ಅತ್ತಂದ ಬೇತ ಹೋಗಲ ಕೆಲಸ ಮಕ್ಕಳು ತಂತು ಹೊರದಿಲ್ಲ ಅವೇ ಹತ್ತದ 25 ವರ್ಷ ಎಂಗಳು ಅಥವಾ ಪುಟದೀತಿ ಎಂಗಳು ಸೇವೆ ಮಾಡ್ತಾ ಇದ್ದ. ಅದಕ್ಕೆ ಮೂರ್ತಿ ಸೇವೆ ಮಾಡ್ತಾ ಆ ಮೂರ್ತಿ ಸೇವೆ ಮಾಡ್ತೀವಕ್ಕ ಒಂದು ಬೊಕ್ಕಲ
ಜನಕಲ್ನ ಉನ್ನೇನ ಅರೆ ಎಡ್ಡೆನೆ ಉನ್ ಮಲ್ತೊಂದು ಪೋಯರು ಜನಕಲ್ನ ಆಸೆನ ಈಡೇರಿಸೊಂದು ಪೋಯರು ಅಂಚೆ ಅದು ಬೊಕ್ಕಲ ವಿಜೃಂಭಣೆ ಹೆಚ್ಚೆಚ್ಚ ಒಂದು ಪೋರು ಅಂಚೆ ಇತ್ತೆ ಒಂದು ಹತ್ತನೇ ವರ್ಷದ ಒಂದು ವಜ್ರ ಮಹೋತ್ಸವ ಏನಂತಂದ್ರ ಈ ಸರ್ತಿ ಭಾರಿ ಜನಗಳು ಐತೆ ಸಹಾಯ ಮಾಡ್ತಾರೆ ಅಕಲ ಪೂರ ಇಷ್ಟಾರ್ಥ ಸಿದ್ಧಿ ಅವರು ಒಂದು ದೇವರ ಪ್ರಾರ್ಥನೆ ಮಲ್ಪುನು ಅಂಚೆ ನಮಸ್ಕಾರ. ಪಶ್ಚಿಮ ವಿಭಾಗ ನವರಾತ್ರೋತ್ಸವ ಮಂಡಲದ 10ನೇ ವರ್ಷದ ಈ ಸಂದರ್ಭದಲ್ಲಿ ಮಾತೆರೆಗಳ ಸ್ವಾಗತ ಮಾಡಿಕೊಂಡು ಭಾರಿ ವರ್ಷದಂತೆ ನಮ್ಮ ನಂಬಳಿ ವೆಸ್ಟ್ ಈ ಭಾರಿ ವಿಜೃಂಭಣೆ ನವರಾತ್ರೋತ್ಸವ ನಡೆದುಕೊಂಡು ಮಾತಾ ಭಕ್ತರು ಅಕಲ್ನಕಲ್ಲ ಇಷ್ಟಾರ್ಥನು ನೆರವೇರಿಸಾಟ ಕೊರಪಿನ ಅಪ್ಪೆ ದುರ್ಗಾ ಪರಮೇಶ್ವರಿ ಇನ್ನು ಈ ನಂಬೋಲಿ ಕ್ಷೇತ್ರಡು ಭಾರಿ ಪೊರ್ರುಡು ಮೆರೆಯೊಂದುಲ್ಲೇರು ಬಂದ್ರೆ ನಂಗೆ ಸಂತೋಷ ಆಪಡು ಅಂಚೆನೆ ಇಲ್ಲಿ ಸ್ಟಾರ್ಟ್ ಆಯ್ನ ಎಲ್ಲ ನವರಾತ್ರಿ ಲಾಸ್ಟ್ ಮುಟ್ಟಲ್ಲ ಮಾತೆರ್ಲ ಎಂಡ ರೀತಿ ಕೆಲಸ ಮಾಡ್ತದೆ ಪ್ರತಿವರಿಯಾಗಲ ಆ ಅಪ್ಪೆ ದುರ್ಗಾ ಪರಮೇಶ್ವರಿ ಆಯುರ ಆರೋಗ್ಯ ಸುಖ ಸಂಪತ್ತು ಕೊರಡು ಬಂದು ನಾನು ದೇವರ ಅಪ್ಪಡ ನಟೋರು ನವರಾತ್ರಿ ಪರ್ಬ ಭಾರಿ ಪೊರ್ಲುಡು ನಡಪೊಡು ಪಂಡದು ನಮ್ಮ ಅಪ್ಪೆಡ ನಟದು ಭಾರಿ ಸಂಭ್ರಮ ಕೇಳುವುದಿಲ್ಲ. ಮುಂಬೈದ ಹಿರಿಯ ಸಂಸ್ಥೆ ಪಶ್ಚಿಮ ವಿಭಾಗ ಸಾರ್ವಜನಿಕ ನವರಾತ್ರೋತ್ಸವ ಮಂಡಳಿ ಈ ವರ್ಷ ವಿಶೇಷವಾದ 10ನೇ ವರ್ಷದ ಷಷ್ಠಾಬ್ದಿ ವಜ್ರ ಮಹೋತ್ಸವದ ಆಚರಣೆ. ಈ ಆಚರಣೆ ಇರ್ನ ಮನಸ್ಸಿಗೆ ಎಂಚೆ ಯೋಚನೆ ಇರ್ನ ದೇಪನ್ನಗ ಈ ಕ್ಷೇತ್ರ ಬರ್ಪಿನ ಭಕ್ತರು ಅವೇ ರೀತಿ ಕ್ಷೇತ್ರದ ಕಾರ್ಯಕರ್ತರನಗಳು ಅಗಲ ಮಾತ ಸಹಕಾರೋಡು ಎಂಗುಲು ಒಂಜಿ ರಡ್ಡು ಮೀಟಿಂಗ್ ಲೆತ್ತ ಆ ಮೀಟಿಂಗ್ ಮಾತೆರ್ಲ ಒಂದು ಬಾರಿ ಲಾಯ್ಕಡ ಅವಡು ಗೌಜಿಡ ಅವಡು ಬಂದ ಮಾತೆರ ಒಕ್ಕರಳದ ಅಭಿಪ್ರಾಯ ಆ ಪ್ರಕಾರ ಎಂಗುಲು ಜತ್ತದು ಅಪ್ಪೆಗೆ 10ನೇ ವರ್ಷ ಬಣ್ಣಗ ವಜ್ರ ಮಹೋತ್ಸವ ವಜ್ರದ ನೆಕ್ಲೆಸ್ ಬೆಂಡಲೆ ಮತ್ತ ಮಲ್ತದು ದೇವರಿಗೆ ಆಭರಣ ಕೊಡ್ದು ದೇವರನ ಪೂಜೆ ಪುರಸ್ಕಾರ ಪ್ರತಿನಿತ್ಯ ಬಯ್ಯಗೆ ಕಾರ್ಯಕ್ರಮಗಳನ್ನು ಇದು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಇದು ಅನ್ನದಾನ ಮಹಾಪ್ರಸಾದ ಮತ್ತು ಮಲ್ತದು ಇಡೀ ಊರ ಪರವರ ಜನಗಳನ್ನೇ ಈ ಕಾರ್ಯಕ್ರಮ ಲೇದ ಭಾರಿ ಗೌಜಿರವಡು ಇನ್ನು ಮೆರವಣಿಗೆ ಭಾರಿ ಸಭೆ ಭಾರಿ ಜನ ಸೇರಿಕೊಂಡು ನನ್ನ ಮೆರವಣಿಗೆ ದೇವರನ್ನ ಪ್ರಾರಂಭ ಆರಂಡು. ಧನ್ಯವಾದ. 10ನೇ ವರ್ಷದ ವಾರ್ಷಿಕೋತ್ಸವ ನಿಮಿತ್ತವಾದ ಈ ಸರ್ತಿ ವಜ್ರಾಭರಣದ ಆಭರಣ ಅಪ್ಪನ ಸಾನ್ನಿಧ್ಯೋಗ ಅರ್ಪಣೆ ಅಂಚನೆ ವರ್ಮದಿಂದ ವಿಶೇಷವಾದ ಸಭಾ ಕಾರ್ಯಕ್ರಮ ಪೂರ್ವರ್ಮದ ಭಕ್ತಮಾನ್ಯರ ಬರಮಲ್ಪಾದುಲ್ಲರು ವಿಶೇಷವಾದ ಕಾರ್ಯಕ್ರಮ ನಡಪರಂಡು ಊರುಡದೆ ಕೆಲವು ಕಾರ್ಯಕ್ರಮದ ತಂಡ ಬೊಂಬಾಯಿ ಬತ್ತದುಂಡು. ಈ ಕಾರ್ಯಕ್ರಮದ ಆಯೋಜನೆ ನೆನಕುಲೆಂಚ ರೂಪರೇಷ ಬಂದಾಗ ಐಕೆ ಬೇರೆ ಬೇರೆ ವಿಭಾಗ ವಹಿಸಿ ಒಂಜಿ ಕಾರ್ಯಕರ್ತರನ್ನ ಅರೇಂಜ್ಮೆಂಟ್ ಮಾಡ್ತದೆ. ಅನ್ನದಾನದ ಒಂಜಿ ಸೇವೆ ತೋರೆ ನಿತ್ಯ ಅಂಜತ್ತನ ಟೀಮ್ ಸಾಂಸ್ಕೃತಿಕ ಕಾರ್ಯಕ್ರಮದವರೆ ತಾರನಾಥ ಅಂಡೆ ಎನ್ನ ಲೆಕ್ಕಣು ಅಂಚನೆ ಧರ್ಮದರ್ಶನ ಪೂಜಾ ಕಾರ್ಯಕ್ರಮ ಅವೇನ್ ತೋರೆ ದೇಪಂಡ ಈ ಸತಿ ವಿಶೇಷ ಚಂಡಿಕಾ ಹೋಮ ಆರಂಡು ಅವೇನು ಶುಭಕರ ಭಟ್ರಬಕ ಧರ್ಮದರ್ಶ ಅಶೋಕದಾಸ್ ಅಗಲ ನೇತೃತ್ವ ಕೊಡ್ತು. ಮಹಿಳಾ ವಿಭಾಗವು ಹಳದಿ ಕುಂಕುಮ ಭಜನಾ ಕಾರ್ಯಕ್ರಮ ಮುಂದಿನ ಮಾತಾ ಕೊಡ್ತು ಅಂಚೆ ಪಂಡ ಬೇರೆ ಬೇರೆ ವಿಭಾಗಗಳನ್ನು ಕೊಡ್ತು ಎಂಬುದು ಕಾರ್ಯಕ್ರಮ ಮಾಡ್ತದಲ್ಲ. ಆವಡ್ 10ನೇ ವರ್ಷದ ವಾರ್ಷಿಕೋತ್ಸವಗೂ ಮಾತೆರ್ಲ ನಮ್ಮ ಪುಣೆ ಒಂದುಲ್ಲ ಅಪ್ಪನ ದಯಟು ಈ ಕಾರ್ಯಕ್ರಮ ಪೊರ್ಲ ಆವಡ್ ಬಂದದು ಅಪ್ಪಡ ನಮ್ಮ ಪ್ರಾರ್ಥನೆ. ಡುಂಬೋಲಿದ ಹಿರಿಯ ಸಂಸ್ಥೆ ಪಶ್ಚಿಮ ವಿಭಾಗ ಸಾರ್ವಜನಿಕ ನವರಾತ್ರೋತ್ಸವ ಮಂಡಳಿ ಸಂಭ್ರಮ ಆಚರಣದ ಒಂದು ಸಂದರ್ಭ 10ನೇ ವಾರ್ಷಿಕೋತ್ಸವ ಒಂದು ಈ ಸಂದರ್ಭಡು ಈ ಸಂಸ್ಥೆದೊಳೈಡ್ ಈರೆಂಚ ತೊಡಗ ಒಂದುಲ್ಲ 10 ವರ್ಷದ ಇತಿಹಾಸ ತೀರಪೋನಾಗ ಅವು ಪಶ್ಚಿಮ ವಿಭಾಗ ನವರಾತ್ರಿ ಮಂಡಳಿದ ಇತಿಹಾಸವು ಭಯಂಕರ ಪುರಾತನದ ನಮ್ಮ ಆತ್ ಇತಿಹಾಸ ಮಟ್ಟ ಪೋತುಜ ಅಂಡ ವರ್ಷ ಪ್ರತಿ ಒಂಜಿ 10-15 ವರ್ಷದ ಯಾನ ಇನ್ವಾಲ್ವ್ ಅವನ್ನುಲ್ಲೆ ಅವು ದಿನೋಡ್ ದಿನ ಆಯ್ತ ಮಹಿಮೆ ಆಯ್ತ ಕಾರಣಿಕೆ ಹೆಚ್ಚುಂಡು. ಈ ಸರ್ತಿ 10ನೇ ವರ್ಷಗೂ ಆ ದೇವಿಗೆ ಬಾರೆ ಒಂಜಿ ರಥನ ನಿರ್ಮಾಣ ಮಲ್ದ ಆ ರಥನು ಎಂಕಲ್ನ ವರ್ಕ್ಶಾಪ್ ಮಲ್ದಿನಿ ಅಂಚಾದ ಆ ರಥೊಟ್ಟು ಇನಿ ಅಪ್ಪೆ ಪೋಂದುಲ್ಲೇರು ಅವಳು 10ನೇ ವರ್ಷಗೂ ಅವ್ ನಮ್ಗೆ ಸೌಭಾಗ್ಯ ಅಂತ ಬನ್ನೋಲ್ಲ ತಂದೆ ಬದ್ದಾಲತ್ತು ಇಂಚೇನೆಂದು ಸೂರ್ಯ ಚಂದ್ರಾದಿ ಕಾಲ ಮುಟ್ಟ 100 ವರ್ಷ ಪಾಡು ಯೂತ್ ಜನಕಲು ಯುವ ಜವನೇರನೆಕ್ ಬರ್ತದೆ ಎಂಚ ನವರಾತ್ರಿ ಉತ್ಸವ ಮಂಡಳಿದ ದುಮ್ಮುದ ಇತಿಹಾಸದ ಪುಟ್ಟ ಎಂಚ ಉಂಡ ತೂದು ನನದ ಯೂತ್ದ ಕುಲವಿನ ಎಂಚಿನ ದುಮ್ಮುಗನಾಡು ಬಂದು ಆ ದೇವಡನ್ನ ಪ್ರಾರ್ಥನೆ ಅಂಚನೆ ಈ ಪರಿಸರೋಡು ಮರಾಠಿಗರ್ನ ಸಮಕ್ಷ ಮಡಿತದ ನಿಗುಲು ಅಕಲ ಒಡನಾಟೋಡು ಪುರ ಈ ಸಂದರ್ಭಡು ತುಳುವ ಕನ್ನಡಿಗರ ಆಯ್ನ ನಿಗುಲು ಮಾತ ಈ ಕಾರ್ಯಕ್ರಮ ಎಂಚ ಆಯೋಜನೆ ಮಾಡ್ಕೊಂಡ್ ಎಂಚ ಸಹಕಾರ ತಿಕ್ಕೊಂದು ನಂಗೆ ತುಳುವ ಕನ್ನಡಿಗರ ಬಂತಿನ ಅಕಲ್ನ ಒಂದು ಅಕುಲು ನಿಜವಾದ್ಲ ನಮ್ಮ ತುಳುವರ ಹೆಚ್ಚ ಅವಳು ಬರ್ತದೆ ರಂಗ ಪೂಜೆ ನಾವು ದಾದ ಪೂಜೆ ಅವು ಯೋಜನಾ ಪೂಜೆ ಒಂದು ರಂಗ ಪೂಜೆ ಬಂದು ಕೇಂದ್ರ ಅವಳು ಆ ಪೂಜೆನ ಪುರ ಐಕ ಇನ್ವಾಲ್ವ್ ಆಪೇರೆ ಅವು ಈಗ ಮೇನ್ ಬಕ ಪ್ರತಿ ಒಂಜಿ ಈತ್ ವರ್ಷ ಒಂಜಿ ಆ ಅಪ್ಪನ ಮರತ್ತಲ್ ಜಾಗಗೆ ಮರಟಿ ತಗೊಳ್ ಬತ್ತ ಕೈ ಮುಗ್ವೇರೆ ಅಪ್ಪ ನಮ್ಮ ರೋಮನ್ ಆಪುಂಡು ಬಂಡ ಆತ್ತೊಂಜಿ ಶಕ್ತಿ ಆ ಮರಟ್ಟು ಶಕ್ತಿ ಉಂಡು ಮರಟಿ ತಗೊಳು ಐ ನಮ್ಗೆ ಆತೊಂಜಿ ಸಪೋರ್ಟ್ ಮಾಡ್ತಂದಲ್ಲೇರೆ ನಮ್ಮ ಸಹಾಯ ಅಕುಲು ಎಪ್ಪಲ ನಂಗೆ ಇಂಜಿನ ಬೋರ್ಡ್ ಬಂದೆ ಅಕುಲ್ ಮಾಡ್ತಂದಲ್ಲ ವೈಟ್ ಎಲ್ಲ ಅಕುಲ್ ಅಪೋಸಿಟ್ ನಂಗೆ ಜವನ್ ಬಾರಿ ನಂಗೆ ಖುಷಿ ವಿಚಾರ
ಬಾರಿ ಪ್ರತಿ ದಿನಲ ಆಪಿನ ಕಾರ್ಯಕ್ರಮಕ್ಕೂ ರಡ್ಡು ಬರ್ತುಲ ಅನ್ನ ಸಂತರ್ಪಣೆ ನಡಪುಂಡು ಒರಂಬ ದಿನ ವಿಶೇಷವಾದ ಕಾರ್ಯಕ್ರಮ ನಡಪುಂಡು ಈ ಕಾರ್ಯಕ್ರಮಕ್ಕೂ ನಿಗಲಿ ಸಹಕಾರ ಎಂಚೆ ತಿಕ್ಕೊಂಡು ಅನ್ನದಾನ ಒಂದು ಸರ್ವಶ್ರೇಷ್ಠ ದಾನ ದೇಪಂಡ ಅವರಿ ಓ ದಾನ ಮಲ್ತಿನಲ್ಲ ಆಯ್ತು ಖುಷಿ ಉಪ್ಪುಜಿ ಪಂಡ ನನ್ನಲಾತ ತಿಕ್ಕೊಡೊಂದು ಅನ್ನದಾನ ಮಲ್ತಿನ ಬಂದಿನ ಖುಷಿ ಆಯೇ ಖುಷಿಟ್ಟೆ ಬೋಪೆ ಪಂಡ ರಡ್ಡು ಬರ್ತು ಅನ್ನದಾನ ಮಲ್ತದೆ ಆನ ಬಂದಿ ಖುಷಿ ಆದ ಅನ್ನದಾನ ವಿಶ್ವಡೆ ಸರ್ವಶ್ರೇಷ್ಠ ದಾನ ಅಂಚಿನ ಅನ್ನದಾನ ನಮ್ಮ ನಿರಂತರವಾದ ಆವನ್ನು ನೋರ್ಮದಿನ ಅವಲ ಆ ಅಪ್ಪನ ಕಾರಣಿಕ ಆವಡ್ 10ನೇ ವರ್ಷದ ವಾರ್ಷಿಕೋತ್ಸವ ಪುರ್ಲ ಆವಡ್ ಬಂದದು ಅಪ್ಪ ದುರ್ಗಾರು ಹಿಡು ನಮ್ಮ ಪ್ರಾರ್ಥನೆ ಮಾಡಿ 10ನೇ ವರ್ಷದ ವಾರ್ಷಿಕೋತ್ಸವ ಪಕ್ಷಿ ವಿಭಾಗ ಸಾರ್ವಜನಿಕ ನವರಾತ್ರೋತ್ಸವ ಮಂಡಳಿ ಈ ಷಷ್ಠಾಬ್ದಿಯ ಸಂದರ್ಭಡು ಅನ್ನದಾನ ಕೊರತೆ ಚಿಂತನ ಭಕ್ತರಡಿ ಇರುವರಿ ಅಂಚೆ ಅದು ಇರ್ನ ಅಭಿಪ್ರಾಯದ ಬಗ್ಗೆ ಅಂತ ನಮ್ಮ ವರ್ಷದ ದೇವಿನ ಸೇವೆ ದೇಶಡು ನಂಗೆ ಬಾರಿ ತೃಪ್ತಿ ಉಂಡು ಅಂಚೆನೆ ಇಂಥ ಸೇವೆಗೆ ವರ್ಷ ವರ್ಷ ಬರ್ತದು ಸೇವಾ ಮಲ್ಪ ಕಲ ಸಹಾಯ ಕೊರ್ಪ ಅಂಚೆ ಬಾರಿ ಖುಷಿ ಈ ಸಂಸ್ಥೆ ಏತ್ ವರ್ಷ ನಿಜ ತೊಡಗ ಒಂದುಲ್ಲ ರೀ ನಾನು ಒಂಜಿ 15 ವರ್ಷದಿಂದ 13 ವರ್ಷದಿಂದ ವಿಶೇಷವಾದ ಈ ಸರ್ತಿದ ವರ್ಮದಿಂತ ಕಾರ್ಯಕ್ರಮ ವರ್ಮದಿನಲ್ಲ ವೇದಿಕೆ ಊರುಡೆ ಕಾರ್ಯಕ್ರಮಕ್ಕೆ ಜನ ಬರ ಅಂತಂದ್ರೆ ಅಕೆಲ್ಲ ಸಹಕಾರ ಮಾತ್ರ ನಿಗಲಿ ತಿಕ್ಕೊಂಡು ನನ್ನ ಕಾರ್ಯಕ್ರಮದ ರೂಪರೇಷೆ ಇಂಚೆ ಮಾಡ್ಕೊಂಡು ಕಾರ್ಯಕ್ರಮ ನಮ್ಮಲು ಮಾತದಿನ ಹೊಸ ಹೊಸ ಕಾರ್ಯಕ್ರಮ ಉಂಟು ಆಟ ಉಂಟು ಕೆಲವು ಬೇರೆ ಬೇರೆ ಕಾರ್ಯಕ್ರಮ ಉಂಟು ಅದು ಎಂಕ್ಲೆ ದಿನೋಲ ಪೋಪಡೆ ಸೇವೆ ಎಂಕ್ಲೆ ದೇವಿನ ಒಂದು ಆಶೀರ್ವಾದ ಉಂಟು ಅಂತ ಅದು ಆವಡ್ ನಿಖಲ ಮಾತಾ ಸಹಕಾರೋಡು ಅಪ್ಪನ ಷಷ್ಠಾಬ್ದಿ ಕಾರ್ಯಕ್ರಮ ಪುರ್ಲಾದ ನಡಪಡಬಡದು ಪ್ರಾರ್ಥನೆ ಇರೇನು ಪ್ರತಿ ವರ್ಷದ ಕಾರ್ಯಕ್ರಮ ಎಂಗುಲು ಮಾತ ತೂಂದುಪ್ಪ ಪಕ್ಷ ಸಾರ್ವಜನಿಕ ಮಂಡಳಿ ಚೆಂಡೆ ಸೇವಕರು ಅಂತ ಸದ್ಭಕ್ತಿ ಇರು ಏತ್ ವರ್ಷ నుంచి ಈ ಸಂಸ್ಥೆ ಇರೇನು ತೊಡಗ ಒಂದು ನಾನು ತೊಂಬಲಿ ಬತ್ತದ ಊರುಡಿತ್ತೆ ತೊಂಬಲಿ ಬತ್ತ 24 ವರ್ಷ ಉಂಡು ಸಾಧಾರಣ 23 ವರ್ಷ నుంచి ನಾನು ಚೆಂಡೆ ಸೇವೆ ನಾನು ಕೊರೊಂದುಲ್ಲ ಅಂತ ಬಾರಿ ಉಂಟು ಅಮ್ಮನ ಒಂಜಿ ಆಶೀರ್ವಾದ ಉಂಡು ಬಾರಿ ಕಲೆತ ಜಾಗ ಅಂಚ ಇಂತ ಬಾರಿ ಎಡ್ಡಾಪುನ ಅನ್ನದಾನ ಉಂಡು ಮತ್ತನಡು ಬೈಯಡು ಅಂಚ ಬಾರಿ ಉಂಟು ಬಾರಿ ಖುಷಿ ಆಪುನ ಅಂಚ ದೇವರನ ಅಪ್ಪನ ಒಂಜಿ ಸೇವೆ ಮಲ್ಪುನೆ ಆವಡ್ ಈ ಕಾರ್ಯಕ್ರಮಕ್ಕೆ ಮಾತಿನ ಸಹಕಾರೋಡು ನಿಖಲ್ ಮಾತ ಪೊನೆ ಒಂದುಲ್ಲರು ನಿಖಲ ಸಹಕಾರೋಡು ಕಾರ್ಯಕ್ರಮ ಪುರ್ಲ ಆವಡ್ ಬಂದದು ಅಪ್ಪಟ ನಮ್ಮ ಪ್ರಾರ್ಥನೆ ಇವಾಗ ಸಾರ್ವಜನಿಕ ನವರಾತ್ರೋತ್ಸವ ಮಂಡಳಿ ಒಂದು 10ನೇ ವಾರ್ಷಿಕೋತ್ಸವ ಈ ಸಂಸ್ಥೆದೊಳಡಿ ಇರೆ ನೀರು ಏತ್ ವರ್ಷ ತೊಡಗ ಒಂದುಲ್ಲ ಯಾನೆ ಈ ಸಂಸ್ಥೆ ಬರ್ತದೆ 22 ವರ್ಷ 22 ವರ್ಷ నుంచి ನಮ್ಮ ಈ ಸಂಸ್ಥೆ ಸೇವೆ ಮಲ್ತೊಂದುಲ್ಲ ಅಂಚನೆ ಸೇವೆ ಮಲ್ತಿಲಕ್ಕನೆ ನಮ್ಮ ಕೊಂಚ ಎಡ್ಡೆ ಅನುಭವ ಆವೊಂದುಂಡು ದೇವಣ್ಣ ದೇವರನ ಇಡೆಗೆ ಬರ್ಪಿನ ಭಕ್ತರು ಅಪ್ಪನ ಕಲಾಕಾರ್ಣಿಕ ಪಂಡ ದಿನೋಡ್ ದಿನ ಜನ ಭಕ್ತರು ಎಚ್ಚರ ಆವೊಂದುಲ್ಲೇರು ವಿನ ಕಮ್ಮಿ ಆಪುಜಿ ಪಂಡ ಅಪ್ಪನ ಕಲಾಕಾರ್ಣಿಕ ಸಲ ಭಕ್ತರು ಹೆಚ್ಚೆಚ್ಚ ಆವೊಂದುಲ್ಲೇರು ಅಂಚನೆ ಜನಕ್ಕೂ ಭಕ್ತರ್ನಾಗಲ್ಲ ಅನ್ನ ಸಂತರ್ಪಣೆ ತುಂಬು ಯಾನ್ ಬರ್ನಾಗ ಕ್ರಮೇಣ ಒಂಜಿ ರಡ್ಡು ಅನ್ನ ಸಂತರ್ಪಣೆ ಇತ್ತನು ಆಂಡ ಇತ್ತೆ ತುವೇರೆ ಪೋಂಡ ರಾತ್ರಿಗೆಲ್ಲ ಪಾಕೆ ಅಂಚೆ ಬೈಯಗೆಲ್ಲ ಜನಕ್ಕೂ ವೇಟಿಂಗ್ ಉಡ್ಲೇರು ಪಂಡ ಅವು ಅಪ್ಪನ ಒಂಜಿ ಕಲಾಕಾರ್ಣಿಕ ಅಂದು ಪನ್ನೊಲಿ ಯಾನ್ ಬರ್ನಾಗ ಒಂಜಿ ರಂಗ ಪೂಜೆ ಇತ್ತಂದು ಅವಳ ರಂಗ ಪೂಜೆ ಒಂಜಿಲ ಏತಿತ್ತು ಹೇಳ್ತೀನಿ ಒಂಜಿ 25 ರಂಗ ಪೂಜೆ ಇತ್ತಂದು ಇತ್ತೆ ಅವು ಈತ ರಂಗ ಪೂಜೆ ಬಣ್ಣಕ್ಕೆ ಇತ್ತೆ ರಡ್ಡು ರಂಗ ಪೂಜೆ ಮಲ್ಬೋಡ ಆಪುನು ಆ ಒಂಜಿ ರಂಗ ಪೂಜೆನೆ ಒಂದು 200 ಮಿತ್ತು ಹೋಪುನು ಪಂಡ ರಡ್ಡು ರಂಗ ಪೂಜೆ ಬಣ್ಣ 4 ಮುಟ್ಟ ಆಂಡು ಅಂಚ ಅಂಚಿನೇ ಕೆಲವು ಸೇವೆಲು ಪುರ ವಿವಿಧ ಸೇವೆಲು ಪುರ ಉಂಡು ತುಮ್ ತುಲಬಾರ ತೆಜಿತು ತುಲಬಾರ ಮಲ್ತ ತುಲಬಾರ ಲಂಚನೆ ಐತೆ ದೇವರನಿಗೆ ತುಲಬಾರಲ ಮಸ್ತ್ ಜನ ಬರ್ತದೆ ತುಲಬಾರ ಎನ್ನ ಸೇವೆ ಮಲ್ಪ ಎನ್ನ ಮಲ್ಪ ಜೋಕಲ ಎಕ್ಕಡು ಆಗಲ್ಲ ಅಪ್ಪಮ್ಮನಲ್ಲಿ ಕೊಡು ಅಂಚ ಮನದ ತುಲಬಾರ ಸೇವೆ ಆವೊಂದುಂಡು ಅಂಚ ವಿವಿಧ ಕೆಲವು ಸೇವೆಲು ಮೂಲ ಅಪ್ಪಗೆ ಪ್ರೀತ್ಯರ್ಥವೇನ ಸೇವೆಲು ಆವೊಂದುಂಡು ಅವು ಪಂಡ್ರೆಗಲೆಂಕಲೆ ಒಂಜಿ ಹೆಮ್ಮೆ ಆಪುಂಡು ಅಂಚದು ಏನು ಎನ್ನ ಅಭಿಪ್ರಾಯ ಪ್ರಕಾರ ಪಂಪಿಂದಾನಿ ಬಂದಾಗ ಅಪ್ಪೆ ಎಂಕಲ್ ಮಲ್ಪ ಬಂದ್ಮೇಲೆ ಆ ಮಾಂಗಾರ ಎಂಕಲ್ ಅಜ್ಜಿ ಅಪ್ಪೆ ಮಲ್ಪೊಂದು ಬೋಡು ಪ್ರತಿಯೊಂದು ವಿಷಯ ಅಲ್ಲ ಪಣದ ಎಂಕಲ್ ಎನ್ನು ಅಂಜನೆ ಭಕ್ತಿನ ಏರ್ ಭಕ್ತರು ಏನಾಗಲಿ ಸೇವೆ ಮಲ್ದಾರ ಆಗಲ್ಲ ಇಷ್ಟಾರ್ಥನಪ್ಪ ನೆರವೇರಿಸೋದು ಕೊರಡು ಬಣ್ಣದ ಅನ್ನೋ ರದ್ದು ಪಾತ್ರ ಕ್ಷೇತ್ರದ ಬಗ್ಗೆ ವಿಶೇಷವಾದ ಎಂಕಲು ತೆರೆದಿಲ್ಲ ಮೂರ್ತಿ ಸೇವೆಲ ನನ್ನ ಬರೋಡಾಯಿನ ಕೆಲವು ವರ್ಷ ಮುಟ್ಟ ಅವಳು ಅಕಲ ಸ್ಥಗಿತವಾದುಂಡಿಗೆ ಅಂಚನೆ ಅನ್ನ ಸಂದರ್ಭದಲ್ಲಿ ಅವಿಯತ್ತು ಜನ ಸರದಿಡುಲ್ಲೇರಿ ಇಂಚಿತ್ರ ಕ್ಷೇತ್ರ ಮಹಿಮೆ ಪಡೆ ಇಂಚಿತ್ರ ಕ್ಷೇತ್ರಡು 10ನೇ ವರ್ಷದ ವಾರ್ಷಿಕೋತ್ಸವದ ಕಾರ್ಯಕ್ರಮ ಎಂಚ ರೂಪರೇಷೆ ಮಾಡ್ಕೊಂಡು ಮೂರ್ತಿ ಸೇವೆ ಆಲ್ಮೋಸ್ಟ್ ಎಂಕಲಿತ್ತ ಬಂದ್ ಮಲ್ಲ ದೇವಣ್ಣಾಗ ಆಲ್ಮೋಸ್ಟ್ ನಾನ 1-30 ವರ್ಷ ಉಂಡು ವೇಟಿಂಗ್ ಅಂಚಾದ ಎಂಕಲ ಮೂರ್ತಿ ಸೇವೆ ನಾವು ಸ್ಟಾಪ್ ಮಲ್ದ ಬೊಕ್ಕ ಅನ್ನ ಸಂತರ್ಪಣೆ ಬಂಡದ ಬಂದಾಗ ವರ್ಷಲ ಕೊರ್ಪಿನಾಗಲ್ಲ ಫಿಕ್ಸ್ ಉಂಡು
ಅವಾಗಲೇ ನಿಗಲೇಕ ಕೊರಡ್ಚಿ ಬಂದ್ರೆ ಎಂಗಲಿದಲ್ಲ ಆಯ್ತಾ ಒಂಜಿ ಅಧಿಕಾರ ಇಜ್ಜಿ ಅಂಚದ ಅವಾಗಲ್ಲ ಫಿಕ್ಸ್ ಉಂಡು ಬೊಕ ಯಕ್ಷಗಲಗಲ್ಲ ಬರೊಂದುಂಡು ಅಂಚ ಬೊಕ ರಂಗ ಪೂಜೆಲ್ಲ ಅಂಚನೆ ಕೆಲಗಲು ಫಿಕ್ಸ್ ಎಂಗಲ್ಲ ರಂಗ ಪೂಜೆ ಓಡಿ ಎಂದಾಗಲು ಕೊರೊಂದುಲ್ಲೇರು ಬೊಕ ಯಕ್ಷ ರಂಗ ಪೂಜೆ ಬರೊಂದುಂಡು ಅವಳ ವೃತ್ತಿ ಅವಂದೇ ಉಂಡು. 10 ವರ್ಷದ ಕಾರ್ಯಕ್ರಮ ಊರವರ್ಮದ ಜನಕ್ಕೆಲ್ಲ ಸಹಕಾರ ನಿಗಲಿಗೆ ಎಂಚ ಉಂಡು. 10ನೇ ವರ್ಷದ ಕಾರ್ಯಕ್ರಮ ಎಂಕಲ್ ಒಂಜಿ ಎನ್ನಂದಿನ ಒಂಜಿ ದೇಪಣ್ಣಗ ಅಪ್ಪನ ವಜ್ರ ಮಹೋತ್ಸವ ಧರ್ಮದರ್ಶಿ ಆಯ್ನ ಅಶೋಕಣ್ಣ ಪಂಡಿರ್ ಒಂಜಿ ವಜ್ರ ಮಹೋತ್ಸವ ಒಂಜಿ ವಜ್ರದ ಒಂಜಿ ನೆಕ್ಲೆಸ್ ಆವಡ್ ಉಂಡು ಅವು ಎಂಕಲ್ ಅನ್ಎಕ್ಸೆಪ್ಟೆಡ್ ದೇಪಣ್ಣಗ ಅವು ಆತಮಲ್ಲ ಅಮೌಂಟ್ ಎಂಕಲೆಗೆ ತುಂಬರೆ ತೀರಂದಿನ ಒಂಜಿ ಅಮೌಂಟ್ ಎಂಕಲ್ ಎನ್ನದು ಜಾದ ಅವು ಅಪ್ಪ ಏನ ಕಡೆ ಪಂಡ್ಲೆಕ್ಕ ನಮ ಮಲ್ಪೋನ್ ಅಪ್ಪ ಮಲ್ಪೊಂದು ಪೋಯರು ಅವು 22 ಲಕ್ಷದ ನೆಕ್ಲೆಸ್ ದಾನೆ ಒಂಜಿ ಬಾರಿ ಪೊರ್ಲುಡ್ಲ ಜನಕುಲ ಭಕ್ತರನ್ನ ಸಾಕರೋಡ ಆಂಡವು ಅವಿಡ್ದು ಎಣ್ಣಿ ನಡೆದ ಹೆಚ್ಚನೆ ಎಂಕಲೆಗೆ ಆಯ್ತಾ ಪೂರ ಧನ ಸಂಗ್ರಹ ಆತನು ಪಂಡ್ರೆಲ್ಲ ಎಂಕಲೆ ಒಂಜಿ ಹೆಮ್ಮೆ ಪಡೋದಿಲ್ಲ. ಭಕ್ತರ ನಿರೀಕ್ಷೆಗೆ ಮಿಕ್ಕಿದು 10ನೇ ವರ್ಷದ ಸಂಭ್ರಮೋತ್ಸವ ಎಡ್ಡೆ ರೀತಿಯ ಆಪುಂಡು ಅಂಚಿತ್ತನ ಸಂಭ್ರಮೋತ್ಸವ ನಿಗಲ ಮಾತೆರ ಸಹಕಾರ ಇತ್ತದ ಅಪ್ಪನ ಆಶೀರ್ವಾದ ನಿಗಲ ಇತ್ತದ ಕಾರ್ಯಕ್ರಮ ಪೊರ್ಲಾವಡ್ ಬಂಡದು ಅಪ್ಪನ ಪಶ್ಚಿಮ ಯೋಗ ಸಾರ್ವಜನಿಕ ನವರಾತ್ರೋತ್ಸವ ಮಂಡಳಿ ಇರನೀರು ತೊಡಗ ಒಂದರು ಏತ್ ವರ್ಷ ಈ ಸಂಸದ ಖಂಡಿತವಾದ ಸಂಸ್ಥೆ ಉಪ್ಪುನ ವರ್ಷ ಏನ್ ಪನಿಯರ ಪೋನಂದಾನೆ ಎಂಕವು ಎನ್ನರ ಒಂದು ದೇವಣ್ಣಂದಾನೆ ಖಂಡಿತವಾದ ಒಂದು ಎಲ್ಲಿಯ ಬಾಲ ಉಪ್ಪನ ಕೂಡ ದಿಂಚಿ ದೇವಸ್ಥಾನ ಬರಂದಿಲ್ಲ ಪನರೆ ಪೋನಂದಾನೆ ಅಪ್ಪನ ಗರ್ಭುಡ್ ಇತ್ತಿನ ದಿಂಚಿ ಅಪ್ಪ ಬತ್ತದ ಮುಲ್ಪ ಸೇವೆ ಮಲ್ತೊಂದಿತ್ತೇರಿ ಸಮೇತ ಪಪ್ಪಂಜಿ 35 ವರ್ಷ ಹೆಚ್ಚಿಗೆ ಈ ಜಾಗದ ಸೇವೆ ಮಾಡ್ತೀರಿ ಅಂಚ ಅಪ್ಪ ಏನ ಅಮ್ಮ ಈ ಜಾಗಕ್ಕೆ ಬರೋಂದಿತ್ತೇರಿ ಅದಗಲ್ಲ ಒಂದು ಏನಾರ ಬಂದಿದ್ದು ಉಪ್ಪನಾಗಲ್ಲ ಮುಲ್ಪಾರ ಬತ್ತದ ಸೇವೆ ಮಲ್ದಿನ ಪಾತ್ರ ಉಂಟಿಗೆ ಆ ಹೊರತುಡು ಏತು ವರ್ಷ ಅಂದ್ ಬಂದ್ರ ಅಪ್ಪುಜಿ ನಿರಂತರವಾದ ಅಪ್ಪೆ ನಾವು ಮಟ್ಟೇಳ್ದು ಬುಲೆ ದಿನ ಬಾಲೆ ಅನ್ನು ಬಂಡಲ್ ತಪ್ಪ ಒಂದು ಬಹುಶಃ ಯಕ್ಷಗಾನ ಆವಡು ಏನ ನಿರೂಪಣೆ ಆವಡು ಅವೇತು ಕಲ್ಲೆ ಮುಲ್ತುರ್ದೆ ಕಲ್ದಿನ ಅಂಚ ಒಂಜಿ ಎನ್ನ ಪ್ರಾಯತೆ ಸಮೇತ ಇರುವ ವರ್ಷ ಬಹುಶಃ ಒಂಜಿ ಅವೇ ಇರುವ ವರ್ಷದಿಂದ ಮುಲ್ಪಲ್ಲ ನಿಕಲಂಚಿನ ವಿಭಾಗದ ಕಲಿತ್ತಿನ ಅವರ ನನ್ನದ ಜನಾಂಗ ಎಡ್ಡೆ ರೀತಿಯ ಆಪುನಕ್ಕೆ ಈ ಕಾರ್ಯಕ್ರಮದ ಪ್ರಯೋಜನ ಮಾತನಿಗಳು ಪಡೆಯೊಂದಿಲ್ಲರು ಅಪ್ಪನ ಕಾರ್ಯಕ್ರಮ ಆಪುಂಜನ ಕಾರ್ಯಕ್ರಮ ಸಂದರ್ಭಡು ನಿಕಲ ಸಹಕಾರ ಕೊರ್ಪನ ಅಲ್ಪ ಊರ್ವರ್ಮದ ಕಲ ಸಹಕಾರ ನಿಕಲಿಗೆ ಎಂಚುಂಡು ಖಂಡಿತವಾದ್ಲ ಬಾರಿ ಅದ್ಭುತವಾದ ಪುನಃ ಸಹಕಾರ ಎಂಗ್ಲಿಗುಂಡು ದಾಯಬಣ್ಣನಾಡ ಯಾವೋ ತರದ ಜಾಗೆ ಎಂಗುಲು ಕೇಂದ್ರ ಉಂಡು ಬಣ್ಣ ಜೋಕ್ಲಿಗೆ ಇಲ್ಲಾಡ್ ಬುಡ್ಪುಜೇರಿ ಒಂದು ಕಾರ್ಯಕ್ರಮ ಮಲ್ಪುಡುದಾನೆ ಜೋಕ್ಲಿಗೆ ಇಲ್ಲಾಡ್ ಬುಡ್ಪುಜೇರಿ ಅತ್ತ ಒಂದೇ ರಾತ್ರಿಗೆ ಲೇಟ್ ಹಾಕೊಂಡು ಕತ್ತಲ ಹಾಕೊಂಡು ನಿಗುಲು ಕೋಚಿ ಒಂದು ಊರ ನಂಗೆ ಬೊಚ್ಚಿ ಬಂದ್ಬಿನ ವಿಷಯಲು ಕೆಲವು ಕೋಡಿ ನಿಂಗುಲು ದೂತ ಆಂಡ ಡೊಂಬೆಲಿ ಪಂಡ ಡೊಂಬೆಲಿ ಏನ್ ಯಾಪಲ ಪಂಡ ಡೊಂಬೆಲಿ ಪಂಡ ಮಿನಿ ಮಂಗಳೂರು ಅಂದು ಇಂಚಿತ್ತಿನ ಜಾಗದ ಕಲೆ ಒಲ್ಲ ಕಮ್ಮಿಚ್ಚಿ ಆ ಹೊರತುಗು ಎಂಗಲ್ನ ಐಕ ಒಂಜಿ ಬಾರಿ ಪಂದಿರುತ್ತೆ ಎಂಗ್ಲಿಗೆ ಎಂಗುಲ್ ಮಾಮ ಅಂದೆ ಬಂತ ಎಂಗಲ ಧರ್ಮದರ್ಶಿಲು ಅಶೋಕ್ ಶೆಟ್ಟಿ ಯಾಪಲ ಎಂಗ್ಲಿಗೆ ಒಂದು ಇಲ್ಲ ಬೋರೆಗೆ ಏನೋ ಒಂದು ಕಾರ್ಯಕ್ರಮ ಆಯ್ತು ನಿಗುಲು ಪ್ರಾಕ್ಟೀಸ್ ಉಳ್ಳನ ಯಕ್ಷಗಾನ ಉಳ್ಳನ ಅಥವಾ ಒಂದು ಏನೆಲ್ಲ ಮಲ್ತೊಂದುಲ್ಲನ ರಾತ್ರಿಗೆ ಇಲ್ಲ ಬೋರೆ ಲೇಟ್ ಆಗುಂಡ ಅಥವಾ ಒಂದೇ ಹಲವೋ ವಿಷಯ ಲುಪ್ಪುವ ಐಕ್ ನಿಗುಲ್ ದಾಲ ಮಂಡೆ ಬೆಚ್ಚ ಮಲ್ಪೊಚ್ಚಿ ನಿಗಲ ಉಳ್ಳೆ ಕಲ್ಪುನ ಪೊರ್ತುಡು ನಿಗ್ಲಿಗೆ ಏನೆಲ್ಲ ತೊಂದರೆ ಬರ್ತನಂದಾನೆ ಯಾನ್ ನಿಗ್ಲೆ ಕಲ್ಪಾರೆ ಉಳ್ಳೆ ಪಂಪಿನ ಜನರು ಕ್ಷೇತ್ರದ ಧರ್ಮದರ್ಶಿಲು ಅಶೋಕ್ ಶೆಟ್ರ್ ಅರ್ನ ಸಂಪೂರ್ಣ ಸಹಕಾರ ಇತರ ಸರ್ವ ಪದಾಧಿಕಾರಿಗಳ ಸಂಪೂರ್ಣ ಸಹಕಾರದ ಅವರ ಅರ್ಜ ಪಾಡುಲ್ಲ ಈ ಸಂಸ್ಥೆ ಏತ್ ವರ್ಷ ತೊಡಗ ಒಂದು ಯಾನಂಜಿತ್ತ 14 ವರ್ಷದಿಂದ ಡೊಂಬಲೆ ಎರಡು ಒಂಥರ ಬರ್ತಿಲ್ಲ ಎನ್ನಂಜಿ ಕಿಂಜ ಕೆಂಜಿನ್ ಚಾತ ಆ ಲೆಕ್ಕೊಡು ಎಂಕ್ ಮೂಲು ನವರಾತ್ರಿ ಉತ್ಸವ ಮಂಡಲ ಒಂಜಿ 14 ವರ್ಷದಿಂದ ಬರಂದು ಪೋಂದುಲ್ಲ ಅಂಚದ ಮೂಲು ಸೇವಲ ಮಲ್ತ
ఈసారికి సేవ మంత్రులు ఎట్టాను కూడా ఎట్టి మంత్రులు పురాకులు కూడా నమ్మ జాతి ತುಳುನಾಡು ಅರ್ಥ ಡೊಂಬುಡು ಪುರ ಕಲ್ಪೆ ನಮ್ಮಕ್ಕೆ ಇಂಜಿನ ತುಳುನಾಡು ಕರ್ನಾಟಕದ ಪಕ್ಕ ಇತ್ತೇ ನಮ್ಮ ತುಳುನಾಡು ಉಂಟು. ಡೊಂಬಲಿದ ವಾರಿಮಲ್ಲ ಸಂಸ್ಥೆ ಪಶ್ಚಿಮ ವಿಭಾಗ ಸಾರ್ವಜನಿಕ ನವರಾತ್ರೋತ್ಸವ ಮಂಡಳಿ ವಿಶೇಷವಾದ 8ನೇ ವರ್ಷದ ವಾರ್ಷಿಕೋತ್ಸವ ಸಂಭ್ರಮ ಒಂದು. ಈ ಸಂಭ್ರಮಡು ಇರಿಗೆ ಎಂತ ಸಂತೋಷ ಬಾರಿ ಖುಷಿ ಆವೊಂದುಂಡು 8ನೇ ವರ್ಷ ಅಂಚನೆ ಇಲ್ಲಿ ಬಾರಿ ಜನಗಳು ದೇಪಂಡ ಪೂರ ಇದಕ್ಕೆ ಗವರ್ಮೆಂಟ್ ಹಾಲಿಡೇ ಉಂಟು, ಹೋಟೆಲ್ ದಾಗಲೆ ಪೂರ ರಜೆಲೆ ಉಂಟು, ಟ್ರೈನ್ ಎಲ್ಲ ಉಂಟು, ಅಂಚೆ ಮಸ್ತ್ ಪಬ್ಲಿಕ್ ಉಂಟು, ವಿಜೃಂಭಣೆ ಒಂದುಂಟು. ಇಂಚನೆ ಪ್ರತಿ ವರ್ಷ ಇಂಚನೆ ವಿಜೃಂಭಣೆ ದೇವಿಲ ಬಾರಿ ಪುರ್ಲಾತೀರು
ಅಂಚನೆ ಪೂರ ಗುಲ್ಲ ಸೇರ್ತಾರೆ ನಮ್ಮ ಡೊಂಬೂರಿದ ಪೂರ ಗುಲ್ಲ ಬೈದೇರಿ. ಈ ಕಾರ್ಯಕ್ರಮಡು ವರ್ಮದಿಂದಲ ವಿಶೇಷವಾದ ಕಾರ್ಯಕ್ರಮ ಆಯೋಜನೆ ಮಾಡಿದ್ದಾರೆ. ಪೂರ್ವರ್ಮದ ಸಹಕಾರ ಈಗಲಿಗೆ ಎಂಚೆ ತಿಕ್ಕೊಂದುಂಟು ಬಾರಿ ಲಾಯಕ ತಿಕ್ಕೊಂದುಂಟು ಪೂರ ಗುಲ್ಲಗರ ಪೂರಗಳು ಎದುರೆದುರು ಬರ್ತು ಧಾನ್ಯಗಳು ಮಾತ್ರ ಕೊರಡು ಅಂಚನೆ ನನ್ನಲ್ಲ ಧಾನ್ಯಗಳು ಕೊರಡು ಇಂಚನೆ ಎಡ್ಡೆವಾಡು ಇದ್ದಮ್ಮನೆವಾಡು ಅಪ್ಪನೆ ವರ್ಷದ ಒಂದು ಉದ್ರವೇಡು ಓಡುಂಡು ಏನೊಂದಿಲ್ಲ ಪೂರಗಳ. ಈ ಸಂಸ್ಥೆ ಪಿಲಿವೇಶ ಮಲ್ಪವನ್ನಿಟ್ಟು ಭಾರಿ ಪ್ರಸಿದ್ಧಿ ಪಡೆಯರೇರು. ಈ ವರ್ಷ ವಿಶೇಷವಾದ ದಾಲಾಂಡಲ ಆಯೋಜನೆ ಇರಲ ಉಂಟಾ? ವಿಶೇಷ ಉಂಟು. ಊರ್ದಗಳು ಬರೋದಿಲ್ಲ ಉಡುಪಿದಾಗಲು ಬಾರಿ ವಿಜೃಂಭಣೆ ಆವೊಂದುಂಟು. 30 ಜನದ ಟೀಮ್ ಬರೋದುಂಟು ಪಿಲಿವೇಶದಾಗಲು ಒಂದು ನಮ್ಮ ಲಾಯಕ್ ಮತ್ತು ಕೊರ್ರಂಡಿ ಅಜ್ಮನೆ ವರ್ಷ ಆಗಿದೆ. ಅದು ಆ ದೇವಿನ ಆಶೀರ್ವಾದ ಕೂಡ ಎಡ್ಡೇರಿ ಆವೊಂದು ಅವರ ಅಜ್ಮನೆ ವರ್ಷದ ಕಾರ್ಯಕ್ರಮಕ್ಕೂ ಶುಭಕಾಮನೆ. ಅಂಬಿವಲಿ ಕರ್ನಾಟಕ ಶ್ರೀ ಮುಕಾಂಬಿಕಾ ಭಜನಾ ಮಂದಿರದ ಅತಿ ನಿಕಟ ಸಂಪರ್ಕಡುತ್ತನೆ ಇರು ಡೊಂಬೋಲಿದ ಪರಿಸರ ಬತ್ತದುಲ್ಲರೆ ಡೊಂಬೋಲಿಡ್ ಪಕ್ಷಿಮಗ ಸಾರ್ವಜನಿಕ ನವರಾತ್ರೋತ್ಸವ ನಡೆದ ಅಜ್ಮನೆ ವಾರ್ಷಿಕ ವಾರ್ಷಿಕೋತ್ಸವ. ಈ ವಾರ್ಷಿಕೋತ್ಸವದ ಬಗ್ಗೆ ಇರ್ನ ಅಭಿಪ್ರಾಯದಾದ ನಾನು ಒಂಥರ ಕಲ್ಯಾಣ ಹಿಂಗೆ ದೇವರ ಲೆಪ್ರಾಡಿ ಒಂದು ಬಾರಿ ಯಕ್ಷಗಾನ ಬಾರಿ ಖುಷಿ ಆಯ್ತು. ಸಂತೋಷ ದೇವರ ಲೆಪ್ರಾಡಿ ಬಾರಿ ಖುಷಿ ಆಯ್ತು. ಜನಗಳು ಕೇಳೋದಿಲ್ಲ ಮರಳು ಕೇಳೋದಿಲ್ಲ ಈಗ ನಾನು ಊರ್ದಲ್ಲಿ ಪಂಡ ಗೌಡ್ ಪಂಡ ಈಗ ಕುಡ್ಲದ ಊರ್ದ ವಿಷಯ ಪಡ್ಕೊಂಡೆ. ಈ ಸಂಭ್ರಮಡು ವರ್ಮದಿನಲ ವಿಶೇಷವಾದ ಕಾರ್ಯಕ್ರಮ ಆಯೋಜನೆ ಆವೊಂದುಂಡು. ಈ ಕಾರ್ಯಕ್ರಮಡು ಈಗ ಮಾತ್ರ ಎಡ್ಡೆ ರೀತಿಯ ಒಂಜಿ ಸಾಧನವಂತೊಂದುಲ್ಲರು. ಅಪ್ಪನ ಅನುಗ್ರಹ ಈ ಕಾರ್ಯಕ್ರಮ ಪುರ್ಲಾವಡ್ ಬಣ್ಣದ ನಮ್ಮ ಅಪ್ಪನ ಪ್ರಾರ್ಥನೆ ಮನಸ್ಸು ಪ್ರಾರ್ಥನೆ ಬಂದಿಲ್ಲ ಯಾವ ಒಂದು ಬರೋದಿಲ್ಲ ಹೊಲಸು ಬರ್ಬೇ ಬರೋದು ಬಾರಿ ಖುಷಿತ ವಿಷಯ. ಪೂರ ದೇವರು ಮಾತ್ರ ಎಡ್ಡೆ ಮಾಡ್ತಾರೆ ಬಾರಿ ಎಡ್ಡೆ ಮಾಡ್ತಾರೆ ದೇವ್ರಿಗೆ ಮಾತ್ರ ಇಲ್ಲ ಆವಡ್ ಆವಡ್. ಈ ಆಚರಣೆ ಇದಕ್ಕೆ ಎಂಚ ಸಮಾಧಾನ ಎಂಚ ಖುಷಿ ಆಗುತ್ತೆ. ನಮ್ಮ ಊರ್ದಾಗಲ್ಲ ಬಾರಿ ಸೂಕ್ತ ಪ್ರೋಗ್ರಾಮು ಡೊಂಬಲ್ಲಿ ವೆಸ್ಟೆಡ್ ಅರ್ಧ ಪೂರ ಊರ್ದಾಗಲೇ ಫುಲ್ ಬಾರಿ ಎಡ್ಡೆ ಪ್ರೋಗ್ರಾಮು. ಇಡೀ ನಮ್ಮ ದೇವಿನ ಆವೇಶ ಮೆರವಣಿಗೆ ಯಾವೊಂದುಂಟು ಅಂಚನೆ ಎಲ್ಲ ಕಾಂಡ ಘಟಸ್ಥಾಪನೆ ಎಲ್ಲ ಘಟಸ್ಥಾಪನೆ ಬಾರಿ ಪುರ್ಲದ ವಿಷಯ ಊರಾಗಲ್ಲ ಖುಷಿ ಎಂಜಾಯ್. ವರ್ಮದಿಂದಲ ಕಾರ್ಯಕ್ರಮ ಆಯೋಜನೆ ಮಂತೊಂದುಲ್ಲಿರದ ವರ್ಮದಿಂದ ಕಾರ್ಯಕ್ರಮ ಉಂಟು. ಈ ಸರ್ತಿ ಸ್ಪೆಷಲ್ ಪ್ರೋಗ್ರಾಮ್ ಉಂಟು. ವರ್ಮದಿನಲ್ಲ ಪೂರ ಅನ್ನ ಸಂತರ್ಪಣೆ ವರ್ಮದಿನಲ್ಲ ಪೂರ ಆವಡ್ ನಿಗಲ ಮಾತ್ರ ಸಂಪೂರ್ಣ ಸಾಕಾರ ಕಾರ್ಯಕ್ರಮ ಎಂಟೆ ಆವಡ್. ನಂಗೆ ಮಾತ್ರ ಸಂಭ್ರಮದ ದಿನ ಒಂದು ಅಜ್ಮನೆ ವಾರ್ಷಿಕೋತ್ಸವ ಡೊಂಬೋಲಿ ಹಿರಿಯ ಸಂಸ್ಥೆ. ಈ ಸಂಸ್ಥೆಯ ಆಪಿಂಚಿನ ಕಾರ್ಯಕ್ರಮದ ಬಗ್ಗೆ ಇನ್ನ ಅಭಿಪ್ರಾಯದಾದ ನಮ್ಮ ಒಂದು ಬಾರಿ ಪುರಾತನ ಸಂಸ್ಥೆ ಮತ್ತೆ ಆನಿ ಮಲ್ದಿನ ಸಂಸ್ಥೆ ಇದು ವರ್ಷ ಎಡ್ಡ ರೀತಿ ನಡೆದ ಮಾತ್ರ ಒಬ್ಬ ದೇವಿನ ಎಡ್ಡ ಆಶೀರ್ವಾದ ಉಂಟು. ಮಾತೆಲ್ಲ ಭಕ್ತಿಯ ಅವೇ ವಿನಂತಿ ಮಲ್ಪನು ಆ ದೇವಿನ ಹೊರಮನೆಯಿಂದ ನವರಾತ್ರಿ ಉತ್ಸವನು ಬಾರಿ ವಿಜೃಂಭಣೆ ನಡುಪಡ ಬಂದು ಎನ್ನ ದೇವರ ಅಪ್ಪಡೆ ಪ್ರಾರ್ಥನೆ. ವರ್ಮದಿಂತ ಕಾರ್ಯಕ್ರಮಡು ಪಗೆಲ ಮಧ್ಯಾಹ್ನ ಬಯ್ಯ ತ್ರಿಕಾಲ ಪೂಜೆ ನಡತೊಂದುಂಡು. ಅಂಜಿನ ನಡ್ಡು ಬರುತ್ತ ಅನ್ನ ಸಂತರ್ಪಣೆ ವಿಶೇಷವಾದ ವರ್ಮದಿಂತಲ ವಿಶೇಷವಾದ ಕಾರ್ಯಕ್ರಮದ ಆಯೋಜನೆ ಮಲ್ಪನ ಅಲ್ಪ ಮಾತೆರನರ ಸಹಕಾರ ನಿಗದ ನಿಗಲ ಆ ಕಾರ್ಯಕ್ರಮ ಎಂಚ ಆಯೋಜನೆ ಮಲ್ತೊಂದುಲ್ಲರು. ಕಾರ್ಯಕ್ರಮ ಪಂಡ ಜಾಗ ಮಸ್ತ್ ಎಲ್ಲಿಯ ಆ ದೇವಿನ ಅನುಗ್ರಹದ ಹತ್ರ ನಮ್ಮ ಪುರ್ನುಡ ಅವೊಂದೊಂದು ಪಂಡ ತಪ್ಪ ಇಂಚಿನ ಕಾರ್ಯಕ್ರಮಗೂ ದೇವಿನ ಆಶೀರ್ವಾದದೊಟ್ಟಿಗೂ ಭಕ್ತ ಸಮುದಾಯದ ಸಂಪೂರ್ಣ ಸಹಕಾರದ ಕಾರ್ಯಕ್ರಮ ಎಡ್ಡೆ ಗೆಲ್ತದ ಬರಡು ಬಣ್ಣದ ನಮ್ಮ ದೇವರ ಪ್ರಾರ್ಥನೆ ಮಾಡ್ತಾರೆ. ಸರಿ, ಸಾರ್ವಜನಿಕ ನವರಾತ್ರೋತ್ಸವ ಮಂಡಳಿ ಅಜ್ಮನೆ ವಾರ್ಷಿಕೋತ್ಸವ ಈ ಸಂಸ್ಥೆ ಡೀರಿ ಏತ್ ವರ್ಷ ತೊಡಗ ಒಂದು 35 ವರ್ಷ ಅಂದೆ. ಈ ವಿಶೇಷವಾದ ಸಂದರ್ಭಡು ಇರಿಗೆ ಇಂಚಿನ ಸಂತೋಷ ಆವೊಂದುಂಡು. ದೇವಿನ ಮಾತ್ರ ಉಂಟು, ದೇವಿನ ಕಲೆ ಉಂಟು, ಎಂಗಿನ ಬಾರಿ ಉಲ್ಲಾಸ ಆಗ್ಬೋದು ಈ ಕಾರ್ಯಕ್ರಮ. ಮತ್ತೆ ಅಜ್ಮನೆ ವರ್ಷದ ಕಾರ್ಯಕ್ರಮ ವಿಶೇಷವಾದ ಕಾರ್ಯಕ್ರಮ ಆಯೋಜನೆ ಮಾಡಿದ್ದು ವಿಶೇಷವಾದ ಊರುಡೆ ಬತ್ತು ಕಲಾವಿದರ ಪ್ರೋತ್ಸಾಹ ಕೊಡೊಂದುಂಟು. ಪಂಡ ಕಲಾವಿದರ ಎಡ್ಡೆ ಪ್ರೋತ್ಸಾಹ ಕೊಡೊಂದಿಲ್ಲ ಪಂಡ ಈ ಮಂಡಳಿ ಆವಡ್ ಇಂಚಿನ ಕಾರ್ಯಕ್ರಮ ಪುರ್ಲಾದ ನಡಪಡ ಬಣ್ಣದ ಅಪ್ಪಡ ನಮ್ಮ ಪ್ರಾರ್ಥನೆ. ಈ ಸಂದರ್ಭದ ವಿಶೇಷವಾದ ಅಜ್ಮನೆ ವಾರ್ಷಿಕೋತ್ಸವ ಆಚರಣೆ ಆವೊಂದುಂಡು. ಈ ಬಗ್ಗೆ ಇರ್ನ ಅಭಿಪ್ರಾಯದ
ಭಾರಿ ಪೊರ್ಲುದ ಭಾರಿ ಖುಷಿತ ವಿಷಯ. ಅಷ್ಟ ವರ್ಷದ ದಿಂಚಿ ಭಾರಿ ಗೌಜಿ ಆಪಿನ ಒಂಜಿ ಪೂಜೆ ಪಂಡ ತುಳುನಾಡದ ಸಂಸ್ಕೃತಿನ ತುಜಪೋನಂಚಿನ ಒಂದೊಂಜಿ ದುಂಬುಲ್ಯ ಕ್ಷೇತ್ರಡು ಸತ್ಯ ಪನ್ಪುಂಡ ಒಂದು ತುಳುನಾಡು, ಒಂದು ತುಳುನಾಡದ ಪೊರ್ಲು ನಮ್ಮ ಅಪ್ಪೆ ಮೂಲ ಪೂಜೆಪೋನು ಭಾರಿ ಖುಷಿ ಪಂಡ್ರೆ. ಥ್ಯಾಂಕ್ ಯು. ವರ್ಮದಿಂದ ಕಾರ್ಯಕ್ರಮ ಊರವರ್ಮದಲ್ಲಿ ಸಹಕಾರ ಈ ಕಾರ್ಯಕ್ರಮ ಪೊರ್ಲಾವಡ ಅಪ್ಪನ ಪ್ರಾರ್ಥನೆ ಶುಭ ಹಾರೈಕೆ ಪೊರ್ಲು ರಾವಡ. ಪಶ್ಚಿಮ ಸಾರ್ವಜನಿಕರ ಮಂಡಳಿ 10ನೇ ವರ್ಷ ವಾರ್ಷಿಕೋತ್ಸವ ಆರಂಭ. ಈ ಸಮಾರಂಭ ನಿಖಲ ಮಾತಾ ಸಹಕಾರ ಕಾರ್ಯಕ್ರಮ ಪೊರ್ಲಾಗೋದು ಆವುದು ನಡತೊಂದು ನೆತ್ತ ಬಗ್ಗೆ ಅಭಿಪ್ರಾಯ. ಪಶ್ಚಿಮ ವಿಭಾಗ ನವರಾತ್ರಿ ಮಂಡಳಿ ನಮ್ಮ ಒಂಜಿ ತುಳು ಒಂಜಿ ಮಲ್ಲ ಸಂಸ್ಥೆ ತುಳುವೇಕ ಡೂಂಬುಲಿ ಪರಿಸರರು ಒಂಜಿ ಆತ್ಮಲ್ಲ ಸಂಸ್ಥೆ ಮಾಡ್ರೆ ಎಂಕಲೆ ಮಾತೆರೆಗಳ ಒಂಜಿ ಅಭಿಮಾನ ಆವೊಂದುಂಟು. ತುಳುವೆರ ಸಹಕಾರ ನೆಕ್ಕು ಇತ್ತಿನ ರಸಾದ ಮಂಡಳಿಲ ಇತ್ತು ಪೊರ್ಲೂರು ಒಂಜಿ ನಡಪರೆ ಮಾತ ನಮ್ಮ ಒಂಜಿ ತುಳು ಸಹಕಾರ ಬರೋದಿಲ್ಲೇರೆ ಈ ವರ್ಷದ ಒಂಜಿ ಗೋಲ್ಡನ್ ಜುಬ್ಲಿ ಎಡ್ಡೆಡ್ ಆವರು ಬಂದ ಎಂಕಲ ಒಂಜಿ ಅಭಿಪ್ರಾಯ ಬಾರಿ ಪೊರ್ಲೂರು ಆವಡು ಅಮ್ಮನ ಒಂಜಿ ಒಂಬತ್ತಿನಂತ ಒಂಜಿ ಆ ಸೇವೆ ಅಂಚನೆ ಅಮ್ಮ ಆ ನಮ್ಮ ತುಳುವರೆಗೆ ಪೋಯಿತೆ ಬತ್ತಿನ ಸದಾ ರಕ್ಷಣೆ ಮಲ್ಪರು ಬಂದು ಯಾನೆ ಒಂದು ಅಭಿಪ್ರಾಯ. ಈ ಸಂಸ್ಥೆದಲ್ಲ ಪ್ರತಿ ವರ್ಷ ತಾಲೀಮ್ ಗೊಬ್ಬನ ಒಂದು ವ್ಯವಸ್ಥೆ ಭಾರಿ ವಿಶೇಷವಾದ ಮತ್ತೊಂದುಲ್ಲರು. ಈ ವರ್ಷ ಅಂಚಿನ ವ್ಯವಸ್ಥೆ ನಿಖಲರದು ಉಂಡಾ? ತಾಲೀಮಿನ ಎಂಕಲಿಗೆ ಆಫರ್ ಬರ್ತದೆ ಅಂದ ಎಂಕಲ ಒಂದು 5 ಜನ ಊರುಟ್ಟು ಪರ ಊರುಟ್ಟು ಬರ್ತಿನಗಳು ಈ ಸರಿ ನಮ್ಮ ಉಚ್ಚಿಲ ಮಹಾಲಕ್ಷ್ಮಿ ಅದು ಆಲ್ರೆಡಿ ಬುಕ್ ಮಲ್ದಿನ ಅದು ಈ ಸರಿ ಎಂಕಲೆ ಅವು ತಾಲೀಮ್ ಗೊಬ್ಬರ ಸಾಧ್ಯ ಅವೊಂದು ಉಜ್ಜಿ ಹಾಕಿ ಕ್ಷಮೆ ಗೌರವಿಲ್ಲ ಅಮ್ಮರ ಮೇಲ್ಕಾಲದು ಅಂಚಿನ ತಾಲೀಮದ ವ್ಯವಸ್ಥೆ ಮಲ್ಪನ ಅಲ್ಪ ಅಪ್ಪ ನಾವು ಅನುಗ್ರಹ ಮಲ್ಪಡ ಬಂದದ್ದು ಈ ಕಾರ್ಯಕ್ರಮಗೂ ಯಶಸ್ವಿಗೆ ನಮ್ಮ ಪ್ರಾರ್ಥನೆ ಮಲ್ಪನ. ಪಶ್ಚಿಮ ವಿಭಾಗ ಸಾರ್ವಜನಿಕ ನವರಾತ್ರೋತ್ಸವ ಮಂಡಳಿದ್ದು 10ನೇ ವಾರ್ಷಿಕೋತ್ಸವ ಸಮಾರಂಭ. ಈ ಸಮಾರಂಭ ಇರ್ನ ಅಭಿಪ್ರಾಯದ ಬದಲಿಗೆ ಬಂಡ ಒಂದು 10ನೇ ವರ್ಷ ಒಂದು ಮಾತ ಈ ಸರಿ ಪಬ್ಲಿಕ್ ಜಾಸ್ತಿ ಉಂಟು ದೇವಿ ಕರ್ನಾಗ ಒಂದು ಎಲ್ಲ ಮುಟ್ಟ ಪೊರ್ಲೋಡು ಮಾತಾರಲ್ಲ ಸಹಕಾರ ಕೊಟ್ಟು ಬಾರಿ ಪೊರ್ಲೋಡು ಅವನದ್ದು ನನ್ನ ಅಭಿಪ್ರಾಯ. ವಿಶೇಷವಾದ ವರ್ಮದಿನಲಾದಿಗಳು ಸ್ಟೇಜ್ ಫಂಕ್ಷನ್ ಆಯೋಜನೆ ಮಾಡಿದರೆ ಈ ಮರಾಠಿ ಜನಗಳೆಲ್ಲ ತನ್ಮದಿರಿ ಕಾರ್ಯಕ್ರಮ ಆಯೋಜನೆ ಮಾಡ್ತಾರೆ ಅಗಲ ಸಹಕಾರಣಿಗೆಲ್ಲ ಎಂಚ ತಿಕ್ಕಂಡು ಅಗಲ ಮರಾಠಿ ಸಗಲೆಲ್ಲ ನಂಗೆ ಮಹಾರಾಷ್ಟ್ರ ನಮ್ಮಂತ ಅಗಲೆಲ್ಲ ಮತ್ತೆ ಎಡ್ಡೆ ಸಹಕಾರ ತೆಗೆದು ಮರಣಿ ರವಿಚಂದ್ರ ಬರ್ತಿದ್ದಾರೆ ಕಾರ್ಲ ನನ್ಕೊಂಡ ಒಂದೇ ಕಡೆಗಳ ಒಂದೇ ಧನಸಹಾಯ ಮಾಡಿದ್ದೇವೆ ಮಸ್ತ್ ಜನ ಮರಾಠಿ ಸಗಲೆಲ್ಲ ನಿತ್ಯ ಮೂಲ ಮೆರವಣಿಗೆ ಬಂದಲ್ಲ ಮಸ್ತ್ ಜನ ನಂಗೆ ಸಹಕಾರ ಉಂಟು. ವರ್ಮದಿಂದ ವಿಶೇಷವಾದ ಕಾರ್ಯಕ್ರಮ ಆಯೋಜನೆ ಮಲ್ಪನಲ್ಪ ಊರದ ಕೆಲವು ವಿಶೇಷ ತಂಡಗಳನ್ನು ಬರಮಲ್ಪಾದರೆ ಪುತ್ತೂರು ಪ್ರವೀಣ್ ಶೆಟ್ಟರ ಯಕ್ಷಗಾನಲ ಮಲ್ಪ ನಡಪರೆಂಡು ಈ ಕಾರ್ಯಕ್ರಮ ನಿಗುಲು ಮಾತ ನಿಗುಲು ತೊಡಗ ಒಂದಿಲ್ಲ ಅಪ್ಪನ ಅನುಗ್ರಹ ಈ ಕಾರ್ಯಕ್ರಮ ಪೊರ್ಲಾದ ನಡಪಡ ಬಣ್ಣದು ಅಪ್ಪನ ನಮ್ಮ ಪ್ರಾರ್ಥನೆ. ಈ ಪಂಚನೆ ಇದ್ದ ಪೂರ ವರ್ಮದಿಂದ ಕಾರ್ಯಕ್ರಮ ಪೂರ ಪೊರ್ಲೋಡ್ ಆವಡ್ ಬಂದು ಅಪ್ಪನ ಪ್ರಾರ್ಥನೆ ವರ್ಷದ ವಾರ್ಷಿಕೋತ್ಸವ ಒಂದು ಸಮಾರಂಭ. ಈ ಸಮಾರಂಭ ನಮ್ಮ ಮಾತ ನಮ್ಮನ್ನು ತೊಡಗ ಒಂದಿಲ್ಲ. ಈ ಸಮಾರಂಭದ ಬಗ್ಗೆ ಇರ್ನ ಅಭಿಪ್ರಾಯದಾದೆ 10ನೇ ವರ್ಷದ ವಜ್ರ ಮಹೋತ್ಸವ ಭಾರಿ ಸೋಕುಡ ಒಂದುಂಡು ಇಂಥ ಸಭೆ ತೂನಗಲ ಭಾರಿ ಖುಷಿಯ ಒಂದುಂಡು ಮಸ್ತ್ ಜನ ಭಕ್ತಾಭಿಮಾನಿಲು ಬೈದುಲ್ಲೇರು ನನಲ 10 ದಿನದ ಪ್ರೋಗ್ರಾಮ್ ನಡಪರೆಂಡು ನನಲ ಎಡ್ಡೆಡು ರೀತಿಡ್ ಆವಡು ಪಂಡದು ಕಟೀಲ್ ದಪ್ಪೆಡ ದುರ್ಗಾ ಪರಮೇಶ್ವರಿಡ್ ಯಾನು ನಟೊಂದುಲ್ಲೆ ಮಾತೆರೆಗ್ಲ ಸುಖ ಶಾಂತಿ ದೇವರ ಕೊರಡು ಪಂಡದು ಕುಡೋರ ದೇವರಿಗೆ ಅಡ್ಡ ಬುರೊಂದುಲ್ಲೆ. ಬೊಂಬಡಿ ನೆಲೆಯನ ತುಳು ಕನ್ನಡಿಗನ ಸಂಪೂರ್ಣ ಸಹಕಾರೋಡು 10ನೇ ವರ್ಷ ವಾರ್ಷಿಕೋತ್ಸವ ಪೊರ್ಲಾದ ನಡಪಡ ಬಣ್ಣದು ಅಪ್ಪನ ಕಾರಬದ ನಮ್ಮ ಮಾತ ಪ್ರಾರ್ಥನೆ ಮಾಡ್ತಾರೆ.
ನಿವಾಸಿ ತುಳುಗನ್ನಡಿ ನಂಗೆ ಮಾತ್ರ ಸಂಭ್ರಮದ ದಿನ. ಡೊಂಬಲಿದ ಹಿರಿಯ ಸಂಸ್ಥೆ ಒಂದು ಪಶ್ಚಿಮ ವಿಭಾಗ ಸಾರ್ವಜನಿಕ ನವರಾತ್ರೋತ್ಸವ ಮಂಡಳಿ ಈ ಶುಭ ಸಂದರ್ಭ ಅಜ್ಪನೇ ವಾರ್ಷಿಕೋತ್ಸವ ಸಮಾರಂಭ ಒಂದು. ಈ ಸಮಾರಂಭದ ಬಗ್ಗೆ ಇರ್ನ ಮನಸ್ಸದ ಅಭಿಪ್ರಾಯ ಪಣ್ವಾರ? ಯಾನೊಂಜಿ ಸುಮಾರು ಒಂಜಿ 25-30 ವರ್ಷದಿಂದ ಈ ಮಂಡಳಿಯಲ್ಲಿ ಕೆಲಸ ಮಾಡ್ತಿದ್ದಿಲ್ಲ. 50 ವರ್ಷ ಭಾರಿ ಸಂಭ್ರಮ ಮಾಡ್ದ ಎಂಕಲ್. ಅಂಚನೆ ಈ ಸರ್ತಿ 10ನೇ ವರ್ಷದ ಸಂಭ್ರಮ ನಮ್ಮ ಡೈಮಂಡ್ ಜುಬ್ಲಿ ಭಾರಿ ಗೌಜಿಡಿ ಮಲ್ಪೊಡೊಂದು ಆಸೆಂಡು ಮಲ್ಪೊಂದುಂಡು ನಡ್ಸೊಂದುಂಡು. ಆ ಅಪ್ಪ ಎಂಚ ಮನಸ್ಸು ಕೊರಪೇರ ಆ ವಿಷಯ ಆ ಲೆಕ್ಕಡು ಎಂಕಲ್ ಮಲ್ತೊಂದು ಪೋವಂದಿಲ್ಲ. ವರ್ಮ ದಿನದ ಸ್ಟೇಜ್ ಪ್ರೋಗ್ರಾಮ್ ಉಂಡು. ಮಾತ ದಿನಲ ವಿಧ ಕಾರ್ಯಕ್ರಮ ಉಂಡು, ಸಾಂಸ್ಕೃತಿಕ ಕಾರ್ಯಕ್ರಮ ಉಂಡು, ಡ್ಯಾನ್ಸ್ ಉಂಟು, ಊರುರ್ದು ಕಲಾವಿದರು ಬರ್ಪೇರು ಅಗಲ ಪುರ ಒಂದು ಮಲ್ಪೇರು. ಅಂತದ್ ಮಾತೆಲ್ಲ ಭಕ್ತಾದಿಲನಕ್ಕೆ ಮಾತೆಲ್ಲ ಸಪೋರ್ಟ್ ಕೊಡ್ದು ಮಾತೆಲ್ಲ ದೇವರನ್ನ ಆಶೀರ್ವಾದಕ್ಕೆ ನೋಡೋದು ಮುಂಬೈದ ಭಕ್ತ ಸಮುದಾಯದ ಸಂಪೂರ್ಣ ಸಹಕಾರ ಕಾರ್ಯಕ್ರಮ ಪೊರ್ಲಾದ್ ನಡಪಡ ಬಣ್ಣದು ಅಪ್ಪಡ ಪ್ರಾರ್ಥನೆ ಸಂಸ್ಥೆ ಒಂದು ಪಶ್ಚಿಮ ವಿಭಾಗ ಸಾರ್ವಜನಿಕ ನವರಾತ್ರೋತ್ಸವ ಮಂಡಳಿ ಮಹಿಳಾ ವಿಭಾಗಗಳ ಇರ ನೀರು ತೊಡಗ ಒಂದುಲ್ಲರು ಈ ಸಂಭ್ರಮಡು ಇರ್ನ ಮನಸ್ಸಾದ ಅಭಿಪ್ರಾಯ ಪಣೋಲ್ಯಾ? ಯಾನ್ ಪಂಪಿನ ಲೆಕ್ಕೊಡಂಡ ಡೊಂಬುಲಿದ ಜೋ ನಮ್ಮ ನವರಾತ್ರಿದ ದುರ್ಗೆನ ಊರುಡು ತೂಯಿಲಾಕ ಜಾತ್ರೆ ತೂಯಿಲಾಕ ಒಂಜಿ ಆನಂದ ಒಂದುಂಡು. ಪೂರ ನಮ್ಮ ತುಳು ಕನ್ನಡಿಗರು ಒಟ್ಟಿಗೆ ಆದ ಮನ್ಪಿನ ಈ ನವರಾತ್ರಿ ಉತ್ಸವನು ಇಂಚ ಆಪುನ್ಕಿ ಒಲೋ ನಮ್ಮ ಒಲ್ತನ ಜಾತ್ರೆಗೆ ಬತ್ತದ ಸೇರ್ಲಕ್ಕ ಉಂಡು. ಅಂಚಾನೆಟ್ ಐಟ್ ಬತ್ತಿನ ಖುಷಿ ಏನಕ್ಕೆ ಮದಪೆರ ಸಾಧ್ಯನೇ ಇಚ್ಚ. ಮಹಿಳಾ ವಿಭಾಗದಲ್ಲಿ ವಿಶೇಷವಾದ ಆದ್ಯತೆ ಕೊರೊಂದುಲ್ಲರು ಸಂಸ್ಥೆ ಈ ಸಂದರ್ಭಗಾನ ವಿಶೇಷವಾದ ಮಹಿಳಾ ವಿಭಾಗದ ಹಿಡಿದು ಒಂದು ಯಕ್ಷಗಾನ ತಾಳಮದ್ದಳ ಕಾರ್ಯಕ್ರಮ ನಡೆಸ್ತದೆ. ಯಾನ್ ಮಹಿಳಾ ವಿಭಾಗದ ಬಾರಡಿ ಎಂಕ್ ದಾಲ ಆಯ್ತ ಒಂದು ಇಜ್ಜಿ ಯಾನ್ ಬಂಡ ಯಾನೊಂಜಿ ಸೋಷಿಯಲ್ ವರ್ಕರ್ ಅದ್ ಯಾನೊಂಜಿ ನಮ್ಮ ಕನ್ನಡ ತುಳು ಸೇವಾ ಬಳಗದೊಂಜಿ ಸೆಕ್ರೆಟರಿ ಅದು ಉಲ್ಲೆ ಅಂಚಾನೆಟ್ ನಮ್ಮ ಕನ್ನಡ ಪನ್ನೆಂಡ ತುಳು ಪನ್ನೆಂಡ ನಂಕೊಂಜಿ ಒಂಜಿ ಪನ್ಪೆರತೆ ಒಂಜಿ ಗತ್ತದ ಒಂಜಿಂದು ಇತ್ತಿಲ್ಲ ಕಾತಂಡ್ ಅಂಚನೆ ಡೊಂಬುಲಿ ಪನ್ಪೆನ ಒಂಜಿ ಮಿನಿ ಮ್ಯಾಂಗ್ಳೂರೇ ಆದಿ ಪೋತುಂಡು. ಅಂಚನೆಟ್ ದೆಕ್ ಬರ್ಪಿನ್ ಬನ್ನಾಗ ಉಲ್ಲಾಸ ಮನೋರಂಜನೆ ಅಂಚ ಅಪ್ಪನಿಗೆ ಇಂದು 10 ದಿನ ತತ್ತು ಒಂದು ತಿಂಗಳು ಗಟ್ಲೆ ಇತ್ತನ್ನೆಲ್ಲ ಖುಷಿತ ಜಾತ್ರೆ ಇರ್ನಂಚಿನ ಸಮಾಜ ಸೇವಕಿಯರಿರ್ದು ಎಡ್ಡೆಪದ ಕಾರ್ಯಕ್ರಮ ಬಯ ಕುಂಚಿತನ ಎಂಗ್ಲು ಅಪ್ಪಡ ಪ್ರಾರ್ಥನೆ ಮಲ್ತೊಂಡು ಈ ಕಾರ್ಯಕ್ರಮ ಪುರ್ಲಾದ ನಡಪಡಬಂಡು. ಸಂಭ್ರಮದ ದಿನ ಒಂದು ಹಿರಿಯ ಸಂಸ್ಥೆ ಪಶ್ಚಿಮ ವಿಭಾಗ ಸಾರ್ವಜನಿಕ ನವರಾತ್ರೋತ್ಸವ ಮಂಡಳಿ ಅಜ್ಪನೇ ವಾರ್ಷಿಕೋತ್ಸವ ಈ ಸಂಭ್ರಮಡು ಇರ್ನ ಅಭಿಪ್ರಾಯದ ಒಂಜಿ ಮಿರಾಕಲ್ ಪಂಡ ಕಲೆ ಪಂಡ ಆ ಅಮ್ಮನ ಕಲೆ ಈತ ಪಬ್ಲಿಕ್ ಹೆಚ್ಚ ಅನುಭವಿನಿ ನಮ್ಮ ಅಡ್ವರ್ಟೈಸ್ ಕಮ್ಮಿ ಮಾಡ್ಕೊಂಡು ಪಬ್ಲಿಕ್ ವರ್ಷ ಹೆಚ್ಚ ಉಂಡು. ಅವು ನಿಜವಾದ ಆರ್ನೇ ಕಲೆ ಹತ್ತಂದು ಹೆಚ್ಚಿನ ಆ ಜಾಗ ಈತ ಮಲ್ಲ ಒಂದು ಫಂಕ್ಷನ್ ಯಾರು ಸಾಧ್ಯ. ವಿಶೇಷವಾದ ವರ್ಮದಿಂತ ಕಾರ್ಯಕ್ರಮಡು ಊರವರ್ಮದ ಜನಗಳು ಮಾತಾ ಬರೋದಿಲ್ಲೇರು ಊರುಡ್ಲ ವಿಶೇಷವಾದ ಕಾರ್ಯಕ್ರಮದ ತಂಡೋಲ್ ಮಾತಾ ಬತ್ತೋದಿಲ್ಲ. ಪುತ್ತೂರು ಪ್ರವೀಣ್ ಶೆಟ್ಟನಲ್ಲ ಯಕ್ಷಗಾನ ನಟ ಕಾರ್ಯಕ್ರಮ ಅವರುಂಡು. ಈ ಕಾರ್ಯಕ್ರಮದ ಬಗ್ಗೆ ಊರವರ್ಮದ ಸಹಕಾರಣಿಗಳಿಗೆ ಎಂಚೆ ತಿಕ್ಕೊಂದುಂಡು? ನಿಜವಾದ ನೆಕ್ ಸಹಕಾರ ಉಂಟತ್ತೆ. ನನ್ನ ದೇವರ ದಯವಿಟ್ಟು ಅಂಚದಾಲಜ್ಜಿ ಜನಕುಲ ಅಕ್ಕಲ ನೆಟ್ಟ ಆದ್ ಬರ್ಪೇರಿ ನೆಕ್ ಸಹಕಾರ ಕೇನ್ ಕೊಡುಂದಾಲಜ್ಜಿ ನನ್ನ ಜನಕುಲಾದಿ ಬರ್ಪೇರಿ ಈ ಜಾಗ ಏತುಲಾ ಬೆಲಗುಂಡು ನನ್ನ ಹೊರಡ್ದವರಂದು ಎಡ್ಡೆನೆ ಹಾಕೊಂಡು ಈ ಜಾಗದ ವಿಷಯದಲ್ಲಿ ಪಂಡ್ರೆಜ್ಜಿ ವರ್ಮದಿಂದ ಕಾರ್ಯಕ್ರಮ ಪುರ್ಲಾದ ನಡಪಡಬಣ್ಣದ ಅಪ್ಪನ ಕಾರ್ಯಕ್ರಮದ ಪ್ರಾರ್ಥನೆ ನಮ್ಮ ಪ್ರಾರ್ಥನೆ ಬಸ್ ವರ್ಮದಿಂದ ಪ್ರೋಗ್ರಾಮ್ ಎಡ್ಡೆ ಹೊರಡು ಬಂದ. ಧನ್ಯವಾದ ಧನ್ಯವಾದ. ಈ 10-15 ವರ್ಷದೊಂಜಿ ಡೊಂಬಲಿ ಬತ್ತಿ ಬೊಕ್ಕ ನವರಾತ್ರಿ ಮಂಡಳದ ಒಟ್ಟಿಗೆ ಸಂಪರ್ಕ ಉಳ್ಳೆ ಈ ಸಂಸ್ಥೆಗೆ ನಿಕ್ 10ನೇ ವರ್ಷ ಆಚರಣೆ ಮಲ್ಪನಲ್ಪ ಪ್ರತಿದಿನ ವಿಶೇಷವನ್ನ ಕಾರ್ಯಕ್ರಮ ಆಯೋಜನೆ ಮಲ್ದನು. ಈ ಕಾರ್ಯಕ್ರಮ ತನ್ನ ಮದ್ದುಡು ಇರ್ನಾಲ್ ಒಂಜಿ ಭಕ್ತಿ ಸಂಕೀರ್ತನ ಆ ಒಂದು ಅನ್ಪಿನ ಎಂಗುಲು ಸತ್ಯನ ತೆರಿಯೊಂಡ ಅವನ್ ಎಂಚ ಆಯೋಜನೆ ಮಲ್ದಾರ. ಯಾನ್ ಪ್ರತಿ ವರ್ಷ ಎಲ್ಲ ಎನ್ನೊಂದು ಎಪ್ಪುನು ಮಲ್ಪೋಡು ಯಾನ್ ಭಕ್ತಿ ಸಂಗೀತ ಇದು ಮಟ್ಟ ಒಲ್ಪ ಕೊರ್ತುಚಿ ಹೋಯ್ ವರ್ಷ ಬೊಕ ಅವೆಡ್ 9 ವರ್ಷ ಅಲ್ಪ ಮಸ್ತ್ ಜನ ಕಮಿಟಿ ಬಂಡಿ ರೀಸಾಗಿ ರೊಂಬಲ್ಡು ಇತ್ತದಲ್ಲ ಭಕ್ತಿ ಸಂಗೀತ ಕೊರೊಂದೊಚ್ಚಾರೆ. ಸೊ ಈ ವರ್ಷದ ಆ ದೇವಿನ ಅನುಗ್ರಹದ ಒಟ್ಟಿಗೂ
ಅದ್ರ ಮಲ್ಪುಗ ಬಂದು ಎನ್ನದು ಈ ಸತಿ ಫಿಕ್ಸ್ ಮಾಡಲ್ಲ 7ನೇ ತಾರೀಕು ದಾನಿ ಎನ್ನ ಭಕ್ತಿ ಸಂಗೀತ ಉಂಟು. ಏತು ವರ್ಷದ ಬಕ್ಕ ಅಪ್ಪ ಅಕೇರಿಗಳ ಇರಿನ ತನ್ನ ಕಾರಮದಲ್ಲಿ ಹೋಯ್ತೊಂದು ಇರ್ನ ಮೂಲಕವಾದ ಇರ್ನ ಮಧುರ ಕಂಟೋಡು ಒಂಜಿ ಭಕ್ತಿ ಸಂಗೀತ ಕಾರ್ಯಕ್ರಮ ಅಲ್ಪ ಆವುಡು ಬಣ್ಣದ ಅಪ್ಪ ಬಯಕಿದ್ರಿ ಆ ಕಾರ್ಯಕ್ರಮ ಕೊರಿಯ ದುಂಬಾತ್ತರು ಇರಿನ ಕಾರ್ಯಕ್ರಮ ಯಶಸ್ವಿ ಆಡು 10ನೇ ವರ್ಷ ಕಾರ್ಯಕ್ರಮ ಪೊರ್ಲಾದ ನಡಪಡ ಬಣ್ಣದು ಎಂಕುಲು ಶುಭ ಹಾರೈಕೆ ಮಲ್ಪ ಅಭಿಪ್ರಾಯ ತೆರಿಪಾಯನಕ್ಕೆ ವೈಯಕ್ತಿಕ ಧನ್ಯವಾದಗಳು. ದುಮ್ಮೂಲಿದ ಹಿರಿಯ ಸಂಸ್ಥೆ ಪಶ್ಚಿಮ ವಿಭಾಗ ಸಾರ್ವಜನಿಕ ನವರಾತ್ರೋತ್ಸವ ಮಂಡಳಿ ಈ ಸಂದರ್ಭದ ವಿಶೇಷವಾದ 10ನೇ ವಾರ್ಷಿಕೋತ್ಸವ ಬಾರಿ ಪೊರ್ಲುಡ ಆಯೋಜನೆ ಮಲ್ತದುಲ್ಲೆರಿ. ಈ ಕಾರ್ಯಕ್ರಮದ ಬಗ್ಗೆ ಇರ್ನ ಅಭಿಪ್ರಾಯ ತೆರಿಪಾವಲ್ಯ. ಸುಮಾರು 10 ವರ್ಷದ ದುಂಬು ನಮ್ಮ ಹಿರಿಯರು ಮುಂಬೈ ಮಹಾನಗರ ಈ ಡುಂಬುರಿ ಕ್ಷೇತ್ರಕ್ಕೆ ಬರ್ತದ ಧಾರ್ಮಿಕ ಸಂಸ್ಥೆಯನ್ನು ಮಲ್ತದು ಒಂದು ಪ್ರಥಮ ಮೂಲ ಧಾರ್ಮಿಕ ಸಂಸ್ಥೆ ಹೆಗ್ಗಳಿಕೆಯನ್ನ ಪಡೆದಂಡು ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಮೂಲ ಆವೊಂದುಂಡು ಊರ್ದಗಳಿಗೆ ಮಾರಿಮಲ್ಲ ಉತ್ಸವ ಜಾತ್ರೆ ಅವಳ ಈ ಸತಿ ವಿಶೇಷವಾದ 10 ವರ್ಷದ ಕಾರ್ಯಕ್ರಮವು ಮಸ್ತ್ ಜನ ಒಟ್ಟಾತಿರು ವಿವಿಧ 10 ದಿನಲ ವರ್ಮ ದಿನಲ ವಿವಿಧ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪೆರುಂಡು. ಈ ಸಂದರ್ಭದ ಮಲ್ತಿನ ಕಾರ್ಯಕ್ರಮಗೂ ಮಾತಿರ ಶುಭ ಕೋರುವ. ಇಂಚಿನ ಕಾರ್ಯಕ್ರಮಗೂ ಮಾತೆಲ್ಲ ಸಹಕಾರ ಮಲ್ಪು ನಡೆದ ಅವರ ಈ ಕಾರ್ಯಕ್ರಮ ಪೊರ್ಲಾದ ನಡಪಡ ಬಣ್ಣದು ನಮ್ಮ ಅಪ್ಪನ ಪ್ರಾರ್ಥನೆ ಮಾಡ್ತಾರೆ. ವಿಶೇಷವಾದ ಅಭಿಪ್ರಾಯ ತೆರಿಪಾಯನಕ್ಕೆ ಸಂಸದ ಬರವರಿಗೆ ಧನ್ಯವಾದಗಳು. ದೇವಿನ ಮೆರವಣಿಗೆಗೆ ಭಕ್ತ ಸಮುದಾಯ ಸಂಪೂರ್ಣತೆ ಸಾಕಾರ ಕೊರಿ ನಡೆದವರ ಕಾರ್ಯಕ್ರಮ ಯಶಸ್ವಿ ಆನಂದ ಪಣಪನಿಗೆ ಅನುಮಾನ ನೆಜ್ಜಿ ಪೊರ್ಲಾದ ನಡಪಾಂಚದ ಕಾರ್ಯಕ್ರಮಕ್ಕೂ ಮಸ್ತೋ ಜನ ಸಾಕಾರ ಕೊರದುಲ್ಲೇರು. ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಾಕಾರ ಕೊಜ್ಜಿತ್ತನ ಸರ್ವ ಭಕ್ತ ಸಮುದಾಯಕ್ಕೆ ಧನ್ಯವಾದ. ಇಂಚಿತನ ಕಾರ್ಯಕ್ರಮಕ್ಕೂ ಪಾಲ್ಪಡೆಯ ಸರ್ವರಿಗಳ ಎಂಕಲು ವೈಯಕ್ತಿಕವಾದ ನಮಸ್ಕಾರ ಸಂದಾಯತ ಮಲ್ತೊಂದುಲ್ಲ. ಈ ಕಾರ್ಯಕ್ರಮವನ್ನು ವೀಕ್ಷಣೆ ಮಲ್ತಿಚ್ಚೆತ್ತನ ಸರ್ವ ಭಕ್ತ ಸಮುದಾಯಗೂ ಊರ ಪರವೂರ ಜನಗಳಿಗೆ ಇಷ್ಟ ಆನಂದ ಎಂಕಲ ಯೂಟ್ಯೂಬ್ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡ್ಲೆ ಎಂಕಲು ಅವನ್ನ ಲೈಕ್ ಮಾಡ್ತಾರೆ.